14 ವರ್ಷ నుంచి ఆయన ವೇಷ ಪಾಡೊಂದು ಇತ್ತೆ ದೇಪಂಡ ಇನ್ನೊಂದು ಆಸೆ ಎತ್ತಿನ ಬಂಡ ಜನಕ್ಕಳಿಗೆ ಏನೊಂದು ಹೊಸದು ತೋಜೋಡು ಪನ್ಪಿನ ಒಂದು ಉದ್ದೇಶ ಎತ್ತಂದು ದೇಪಂಡ ನಮ್ಮ ಉಡುಪಿಡು ಅಷ್ಟಮಿ ಪನ್ನಿ ತಟ್ಟಿ ಜನಕ್ಕಳಿಗೆ ಗೊತ್ತುಂಡು ಪಿಲಿ ಮೇಯ್ನ್ ನಮ್ಮ ಇಟ್ಟು ಅಂಚನೆ ನಾನು ಏನು ವರ್ಷ ಪಿಲಿ ರಕ್ಕ ಸಿತ್ತಿನ ನಮ್ಮ ಏನಲ್ಲ ಒಂದು ಹೊಸದು ತೋಜಾಗ ಪಂಡದು ಏನು 14 ವರ್ಷ ಪಿರಿಯಡ್ ಯೋಚನೆ ಮಲ್ತು ವೇಷ ಪಾಡಿನಿ ವೇಷ ಪಾಡಿ ಬೊಕ್ಕ ನೆಕ್ಸ್ಟ್ ಬಂಡ ವೇಷ ಪಾಡೋ ಪೋಯ ಅದಾಗ ಎಣ್ಣೆ 4 ವರ್ಷ ವೇಷ ಪಾಡ್ದಿಂಚನೆ ಜನಕ್ಕಳಿಗೆ ಒಂಜಿ ಖುಷಿಗೋಸ್ಕರ ಏನು ಶೋ ಮಲ್ತೊಂದು ಪೋಯ ಒಂದು ಮಲ್ತೆ ಬೇಕಾಗಲಿ ಒಂಜಿ ಮನರಂಜನೆ ಮಲ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಏರ್ ಕಾಸ್ಕೊರ್ನಲ್ಲಿಗೆ ತುಂಪೊಂದು ತುಜಿ ಬೊಕ್ಕ ಒಂಜಿ ಮಾಧ್ಯಮಡು ಒಂಜಿ ಬಾಲೆಂತು ಈ ಬೊಕ್ಕ ನಿನ್ನೆ ಕಾಸು ಕೊರ್ಪೇರು ಜನಕ್ಕಲು ಆ ಕಾಸು ತೆತ್ತು ಆ ಬಾಲೆ ಕೊರ್ಕ ದೇಮಂಡ ನಮ್ಮ ಕೆಲಸ ಮಲ್ತು ಕೊರ್ಪಿನ ಕಜ್ಜಿ ಪನ್ಪಿನ ಒಂಜಿ ಉದ್ದೇಶೋಡು ಎನ್ನೊಟ್ಟು 7 ಜನ ಫ್ರೆಂಡ್ ಆಗ್ಲಿತ್ತೇರು ಅದಾಗ ವೇಷಪಾಡಿಯ ಒಂಜಿ ದಿನ ಕಾಸು ಕಲೆಕ್ಷನ್ ತಿರ್ಗಿಯ 2 ದಿನ ತಿರ್ಗಾನಾಗ ಕಾಸು ಬತ್ತಾಯಕ ಲೆಕ್ಕ ಮಲ್ತು ಹೋನಾಗ ಅದು ಸಾಧಾರಣ 1,04,210 ರೂಪಾಯಿ ಬರ್ತದೆ ಮಸ್ತ್ ಖುಷಿ ಆಣ ಎಂಕ್ ದಯಪಂಡ ಎಂಕಲ್ನ ಆತ ಎಲ್ಲೇ ಇಲ್ಲಾಗ ಆತು ಮಲ್ಲ ಅಮೌಂಟ್ ಬೈದೀನಿ ಫಸ್ಟ್ ಟೈಮ್ ಬೊಕ್ಕ ಎನ್ನ ಲೈಫ್ ಡೇ ಅಂತೂ ತಿನ್ನಲ ಫಸ್ಟ್ ಟೈಮ್ ಅವಾಗ ಅಜ್ಜಸ್ತದ ವೇಷ ಪಾಡಿಯ ಬತ್ತಿನ ದುಡ್ಡು ಆ ಬಾಲಿಗೆ ಅನ್ಕಲ್ ದಿನ ಶಾಲೆ ಎಸ್ ಡೇ ಕೊರಿಯ ಅವೇನೇನು ಮಲ್ತೆ ಬಂದು ನಾನು ಕಂಟಿನ್ಯೂ ಮಲ್ತೊಂದು ಪೋಯೆ ನಾನೊಂದೇನು ಅಂತ ಅನ್ಬಿಡ್ಚಿ ಕೊರ್ಕೊಂಡು ಅಪ್ಪಗೆ ಎನ್ನೊಟ್ಟು 7 ಜನ ತಿನ್ನ ಫ್ರೆಂಡ್ ಆಗಲಿ ಇತ್ತೆ ಎನ್ನೊಟ್ಟು 120 ಜನ ಒಲ್ಲೇರು ವೇಷ ಪಾಡೋಂಡ ಅಂಚನೆ ಅಮೌಂಟ್ ಜಾಸ್ತಿ ಅದು 2024 ಸಾಧಾರಣ 1,70,00,000 ಮುಟ್ಟ 182 ಮಜೋಕ್ಲೆ ಕೊರಿಯ ಅದಾಗ ಜನಕ್ಲೆಗ್ಲು ಒಂಜಿ ಖುಷಿ ಆಡ ದಯಪಂಡ ಎಂಕ್ಲು ಕೊರ್ನೆಯಕ್ಲು ಒಂಜಿ ಸಾರ್ಥ ಕಾಣ್ಪಂಡು ದಯಪಂಡ ಕೆಲವೆರಡ ಮಲ್ಲ ಅಮೌಂಟ್ ಉಪ್ಪು ಕೆಲವೆರಡ ಎಲ್ಲಿ ಅಮೌಂಟ್ ಉಪ್ಪು ಅಂಡಾಗ್ಲು ಒಂಜಿ ಪ್ರೀತಿಡ್ ಕೊರ್ನ ಐಕಂತೆ ಬೆಲೆ ಜಾಸ್ತಿ ಪನ್ಪಿನ ನಮ್ಮಿರ್ ಮನೋತ್ತೀರ ಅವು ಎಲ್ಲಾನೇ ಅದು ಪಡ ಅಗ್ಲು ಖುಷಿಟ್ ಪ್ರೀತಿಡ್ ಕೊರಿಯಡ ಐಕೊಂಜಿ ವ್ಯಾಲ್ಯೂ ಹೆಚ್ಚು ಉಂಡು ಬಂಡದು ಅಂಚತ್ತ ಬೊಕ್ಕ ಲಾಸ್ಟ್ ಟೈಮ್ 2025 ಅವನಾಗ ಸಾಧಾರಣ ಅಷ್ಟಮಿಗೆ ಒಂಜಿ 3 ದಿನ ಉಂಡು ಬಂದ ಮುಟ್ಟ ಎಂಕ್ಲು ವೇಷದ ತಯಾರಿ ಮಲ್ತೊಂದುತ್ತ ಜನಕುಲ್ಲಪುರಕ್ಕೆ ಏನೋತ್ತೀರ ರವಣ್ಣ ಈ ಸಲ ಏನನ್ನ ಒಂದು 14 ವರ್ಷ నుంచి ದಾದ ಪಂಡ ಎನ್ನ ಬಾಡಿಗೆ ಪಾಡ್ದಿನ ಕೆಮಿಕಲ್ ಪಿಲಿ ತಗಿಲೆಗಾಂಡ ಪೇಂಟ್ ಪಾಡೋತ್ತೀರು ಎನ್ನ ಬಾಡಿಗೆ ಹೆಚ್ಚಾದ ಕೆಮಿಕಲ್ USA ಹಾಂಗ್ಕಾಂಗ್ ಅಂಚಿಡ್ ಪಸ ಕೆಮಿಕಲ್ ಎನ್ನ ಮೈಕೆ ಪಾಡ್ದೇರು ಕೆಲವು ಸಿಲಿಕಾನ್ ಡೈರೆಕ್ಟ್ ತೇತದು ಎನ್ನ ಸ್ಕಿನ್ ಪೂರ ಬರ್ನಾತಿನಲ್ಲಿ ಉಂಡು ಅಂಚಸದಪ್ಪನ ಎಂಗೆ ಲಾಸ್ಟ್ ಟೈಮ್ ಎಂಕಲ್ ಊರ್ದೊಂಜಿ ಕಾಮತ ಹೋಟೆಲ್ದಾರು ಬಂದುತ್ತೀರು ರವಿ ಈರು ಇತ್ತೆ ಹೆಂಗೆ ಎರಡು ಜೋಶ್ ಉಂಡು ಒಂದು ನೆಕ್ಸ್ಟ್ ಕುಡೊಂದಿನ ಫ್ಯೂಚರ್ ಇರೆಗ್ ಪ್ರಾಬ್ಲಮ್ ಆಪುಂಡು ಒಂದು ಪೂರ ಒಂಚೂರು ಜಾಗ್ರತೆ ಮಲ್ಪುಲೆ ಇರೆಗೇನಲ್ಲ ಅಂಡ ಬೊಕ್ಕ ಏರ್ಲ ದುಂಬರ್ ಪುಜೇರು ಒಂದು ತೂಲಿ ಎಂಡೇರು ಅಂಡಲ್ಲ ನಮ್ಮ ಅವೇನು ಮಂಡಿಯ ಪಾಡ್ಜತೆ ಬಂಡಾರ ಪಂಡಂಚನೆ ಅಪ್ಪಗ ನಮ್ಮಂತೆ ಜೋಶ್ ಇಡುತ್ತಾ ಬೊಕ್ಕ ಈ ಸಲ ತೂವೇರೆ ಪೋಂಡಂದ ಎಂಕ್ ಐತೆ ಎಫೆಕ್ಟ್ ಬೂರ್ಂಡು ಡಾಕ್ಟರ್ನಲ್ಲಿ ಪೋನ ಬಂದಿರು ಬಾಡಿ ಇನ್ಸ್ಪೆಕ್ಷನ್ ಆತಿಂಡೆ ಕೆಮಿಕಲ್ ಪೂರ ಬೂರ್ದು ಬಾಡಿಗೆ ಇಂಡೇರು ಐಕ್ ಬೊಕ್ಕ ಈತ ಸಮಯ ಮೆಡಿಸಿನ್ ಮಲ್ಪೋಡು ಆಪುಂಡು ಪಂಡಿರು ಅವು ಅಂಚೆನೆ ಆಂಡು ಬೊಕ್ಕದಾದ ಪಂಡ ಅವು ಚೂರು ಜಾಸ್ತಿ ಅದು ಬೊಕ್ಕ ಎನ್ನ ಮುಲ್ಪ ಕೆಕ್ಕಿಲ್ಲಲ್ಪನಿ ಗಾಯ ಈ ಬೊಕ್ಕ ಮೆಡಿಸಿನ್ ಚಾಲೆ ಎತ್ತನು ಸಾಧಾರಣ ದಿನಕ್ಕೆ ಒಂಜಿ 16 ಟ್ಯಾಬ್ಲೆಟ್ ಪೂರ ಚಾಲತ್ತನು ಎಂಕ್ ಆಂಡಲ್ಲಿ ಎನ್ನೊಂಜಿ ಆಸೆ ಎತ್ತನು ಬೇಗ ಗುಣಾಂಡ ಯಾನು ಈ ಸರಿ ವೇಷ ಪಾಡೋಲಿ ಪನ್ಪಿನ ಉದ್ದೇಶಕ್ಕೋಸ್ಕರ ಏನು ತಯಾರಿ ಮಲ್ಪೊಂದುತ್ತೆ ವೇಷದ ಅಗ್ಲ ಬನ್ನುತ್ತೆ ರವೆಣ್ಣ ಆಪು ನಾನು ಕ್ಯಾನ್ ಬನ್ನುತ್ತೆ ನಿಗ್ಲು ರೆಡಿ ಮನ್ಪುಲಿ ಆಪಿನ ಬುಡ್ಪಿನ ಬೊಕ್ಕ ಬಂಡದು ಬೊಕ್ಕ ಲಾಸ್ಟ್ಗೆ ನಂಗೆ ಶನಿವಾರ ಐತಾರ ಸೋಮವಾರ ಅಷ್ಟಮಿಪ್ಪನಾಗ ಏನ ಮಲ್ತೆ ಗುರುವಾರ ಹೋದು ಡಾಕ್ಟರ್ ಕ್ಯಾಂಡೆ ಸರಿ ಯಾನು ವೇಷ ಮಾಡಿಲ್ಲ ಅಂತ ಅಪ್ಪಗಾರ ಎಂಕ್ ಬಂಡೇರು ಇರು ನನಗೆ 1 ವರ್ಷ ಬೆಡ್ ರೆಸ್ಟ್ ಮಲ್ಪೊರಡ ಪಾಡಲಿ ಎಂಡೇರು 1 ವರ್ಷ ಬೆಡ್ ರೆಸ್ಟ್ ಮಲ್ಪೊರಡ ಈತ ಎಲ್ಲೆಲ್ಲ ಎಂಜಿ ವೇಷ ಪಾಡಲಿ ತೊಂದ್ರೆ ಎನ್ನದಾಲ ಅಭ್ಯಂತರ ಅಜ್ಜಿ ದಯಪಂಡು ಇರೆಗೆ ಯಾನ್ ಪನ್ನೆ ಇರೆಗೆ ಅರ್ಥ ಬುಜಿ ಬಂಡೇರು ಒಂದು ಸೈಡ್ ಬೇಜಾರ್ಲಾಂಡು ಒಂದು ಸೈಡ್ ಏನ ಮಲ್ಪ ಕಾರ್ ಪನ್ಯಾನ್ ಕೇನುಡೆ ದೇಪಂಡಾರ ಪನ್ಯಂಚ ಫಸ್ಟೇ ಯಾನೊಂಜಿ 3 ತಿಂಗಳು ಬೆಡ್ ರೆಸ್ಟ್ ಇತ್ತಿನಾಯೆ ಕೂಡ ನನ್ನ ನೆಕ್ಸ್ಟ್ ವೇಷ ಮಾಡ್ದು ಕೂಡ 16 ತಿಂಗಳು ಬೆಡ್ ಜೆಪ್ಪಡು ನಾಂಡ ಎನ್ನ ಪ್ರಾಬ್ಲಮೇ ಮಸ್ತ್ ಉಂಡು ಐಕೋಸ್ಕರ ಬೊಕ್ಕ ಬೊಡ್ಚಿ ಪಂಡೆ ಸರಿ ಈರು ಪನ್ಯಂಚನೆ ಕೇನುವೆ ಪಂಡೆ ಬೊಕ್ಕರಪ್ಪನ ಫ್ರೆಂಡ್ನಗಳ್ಡ ಪಂಡೆ ಬೊಕ್ಕ ಪ್ರೆಸ್ ಮೀಟ್ ಪುರದ ಆಲದಿ ಇದಿಜಿ ಪ್ರತಿ ವರ್ಷ ನಾನು ಅಷ್ಟಮಿ ಬನ್ನ ಪ್ರೆಸ್ ಮೀಟ್ ದಿಪ್ಪೆ ಈ ವರ್ಷ ದೀಜಿ ಒಂಜಿ ಫ್ರೆಂಡ್ ಇಟ್ಟ ಪಂಡ ಒಂಜಿ ವೀಡಿಯೋ ಮಲ್ತು ವೈರಲ್ ಮಲ್ಪುಗ ಅವೇನು ದಾಯ ಮಲ್ದೆ ಪಂಡ ಎನ್ನ ಪುದರ್ ಪಂಡದು 2 ವರ್ಷ నుంచి ಬೇತಾಗಿಲ್ ಫಂಡ್ ಕಲೆಕ್ಷನ್ ಮಲ್ತೊತ್ತೇರು ವೇಷದಾಗಲು ಐಕೋಸ್ಕರ ಏನೊಂಜಿ ವೀಡಿಯೋ ಬಿಡ್ತೆ ಬೊಕ್ಕೊಂಜಿ ಎನ್ನ ಒಂಜಿ ಮಲ್ಲ ದಾದ ಪಂಡ ಏನು ನಿಜವಾದ ಪನ್ಪೆ ಏನು ಜೋಕುಲ್ನ ಜೋಕುಲಿಗೆ ಮೋಸ ಮಲ್ತಿಲ್ಲ ಕಾಣೆಂಕ್ ದಯಪಂಡ ಎತೋ ಜೋಕುಲ್ಕೆ ಏನೋತ್ತ ರವಿ ಮಾಮನ ವೇಷದಾಗ ಬರ್ಕೊಂಡು ರವಿ ಕಟ್ಪಾಡಿನ ವೇಷ ಬರ್ಕೊಂಡು ಐಕೋಸ್ಕರ ಏನು ಸುರುಕಾದ ಆ ವೀಡಿಯೋ ಮಲ್ತಿನಿ ಜೋಕುಳ್ಳ ಒಂದು ಸಾರಿಗೆ ನಾನು ಅವೊಂಜಿ ಮಸ್ತ್ ಬೇಜಾರಾಯ್ತೀನಿ ದಯಪಂಡ ಎನ್ನ 14 ವರ್ಷದ ಜರ್ನಿಡ್ 2025 ಎಂಕ್ ಮಸ್ತ್ ಬೇಜಾರಾಯ್ತೀನಿ ಏನು ಮಸ್ತ್ ಬೇನೆ ಮಲ್ದೆ ಪನ್ಪಿನ ಒಂಜಿ ಭಾವನೆ ನನ್ನ ಮನಸ್ಸುಡುಂಡು ಒಂಜಿ ವೇಳೆ ನನ್ನ ಕರೆಕ್ಟ್ ದೇವೇರು ಒರ್ಪಾಯರು ಕರೆಕ್ಟ್ ಮಲ್ತೇರನ್ನಾಂಡ
ನೆಕ್ಸ್ಟ್ ಇಯರ್ ಅವೆಡ್ದೆಡ್ಡೆನ ವೇಷ ಪಾಡ್ದು ಪ್ರತಿ ಊರಿಗೂ ತಿರುಗೋಡು ಎನ್ನ ಒಂಜಿ ಟೀಮ್ದ ಆಸೆ ಸರಿ ಯಾನ್ ಅಷ್ಟೇಮಿದ ರಡ್ಡು ದಿನ ಎನ್ನ ಫ್ರೆಂಡ್ನಗ್ಲು 14 ವರ್ಷ ಒಂಜಿ ಪ್ರತಿ ವರಿ ಎಲ್ಲ ಏನು ಪನ್ನುತ್ತೆ 14 ವರ್ಷ ನಮ್ಮ ಎಲ್ಲ ರಡ್ಡು ದಿನ ನೀರ್ಲ ಪರ್ತುಜ ದಾಲ ತಿಂತುಜನ್ ಒಂದೊಂಜಿ ವರ್ಷ ನಿಗಲೆ ಮಾತೆರೆಗ್ಲ ಬ್ರೇಕ್ ನಿಗಲ್ಲಾಡ್ ತಿಂದು ನಿಗಲೆ ಜಪ್ಪುಲಿ ಒಡೇಲ ಪೋಡ್ಚಿ ಬಂದುತ್ತೆ ಅಂಚನೆ ಯಾನ್ಲಾತೆ ಆ ರಡ್ಡು ದಿನ ಎನ್ನ ಇಲ್ಲ ಬಿಡ್ದು ಏನು ಪಿದ ಐವತ್ತುಜಿ ಸ್ಟೆಪ್ ಜತ್ತದು ಪಿದ ಐವತ್ತುಜಿ ಅಂಚೆ ಎಂಕಲ್ ಬಂದತ್ತ ಈ ಸರಿ ನಮ್ಮ ಇಲ್ಲಡೆ ಕೃಷ್ಣ ಪುಟಿಯರಿಂದ ಎನ್ನಗ ಇಲ್ಲಡಿ ಗಮ್ಮತ್ತು ಮಲ್ಪುಗ ಬಂದು ನಕಲ್ ಇಲ್ಲಡೆ ಇರ್ತೀರು ಅಂಚೆ ಸದ ಈ ಒಂದೊಂದು ವರ್ಷ ಎರೆಗಾದ ಏನಾತನ ಗೊತ್ತು ಎಂಕಂತೂ ಅಷ್ಟಮಿ ಚಪ್ಪ ಫಸ್ಟ್ ಈ ವೇಷ ಪಾಡ್ನಾಗ ಒಂಜಿ ಬಾಲೆ ಕೊಡ್ತೆ ಅನ್ಮಿತ ಪನ್ಪಿನ ಒಂಜಿ ಬಾಲೆ ಮೂಜಿ ತಿಂಗೊಲ್ದ ಆ ಬಾಲ್ಯದ ಕೈತ ಪ್ರಾಬ್ಲಮ್ ಪೂರ ಆಲ್ರೆಡಿ ಹೆಚ್ಚಿನಾಗಲೇ ಗೊತ್ತುಂಡು ಆ ಬಾಲ್ಯದ ಕೈ ಆಪ್ರೇಷನ್ ಆಡು ಹುಷಾರಾಯಲು ಮೂಜಿ ತಿಂಗೊಲ್ದ ಬಾಲೆ ಆ ಬಾಲೆನ ತೊಟ್ಟಿಲ್ ಪಾಡಿಲ್ಲ ಯಾನೆ ಆಯ್ತಾ ಪ್ರತಿ ವರ್ಷ ಬರ್ತ್ಡೇಗ್ಲ ಪೋತೀನಿ ಯಾನೆ ಆ ಬಾಲೆ ಒಂಜಿ ದಿನ ಎಂಕ ಅವೇ ಕೈ ಕೈ ಅಪನ ದೆರ್ಪೆರೆ ಆತಜಿ ಆ ಕೈ ದೆರ್ತದು ರವಿಮಾಮ ಟಾಟ ಪನ್ನಾಗ ಯಾನು ಖುಷಿ ಟೇಬುಲ್ದೆ ದಯಪಂಡ ಎಂಕ ಆತು ಖುಷಿ ಅಂತ ದಯಪಂಡ ಐಟ್ ಎಂಕಲ್ನ ವರ್ಕ್ ಕಮ್ಮಿ ಇತ್ತುಂಡಲ್ಲ ಜನಕುಲ್ನ ಸಹಕಾರ ಮಸ್ತ್ ಇತ್ತು ಅವೊಂಜಿ ಬಕ್ಕೊಂಜತ್ತ ಅಂದ ಐದು ತೊಟ್ಟುಗಾದ ಪಂಡ ಆ ಬಾಲಿನ 7 ಗಂಟೆನ ತಾನೇ ಡಾಕ್ಟ್ರು ಆಪ್ರೇಷನ್ ಮಲ್ದಿರು 6 ಪೈಸೆ ಗೆತ್ತನಂದೆ ಹೋಟೆಲ್ ನಿಗಲ ಹಾಸ್ಪಿಟಲ್ದ ಬಿಲ್ ಪಾಡ್ಲಿ ಎನ್ನ ಬುಡ್ಚಿ ಅದಾಗ ಹಾಸ್ಪಿಟಲ್ ಕೇಂಡಿಗೆ ದಾಯಗ್ ಸರ್ ಇಂಕಿನ ಕೂಲಿ ಕೆಲಸ ಮಲ್ಪುನೈನಿ ಲಕ್ಷೋಡ್ ಮಿತ್ತು ಕೊರ್ತೆ ಬೊಕ್ಕ ಯಾನ್ ಕಾಸಿಗೆ ತೊಂಡೆಡ ಎನ್ನ ಉಂಡೆಕ್ ಉದ್ಯೋಗ ದಾದ ಬೆಲೆ ಉಂಡು ಪಂಡದು ನಿಜವಾದ ಅನ್ಪೇನ ಅರೆಗೆ ಆ್ಯಪಲ್ಲ ಪನ್ಪೇನ ಅರೆಗೆ ತರೆ ತಗ್ಗವೇನಿದೆ ಪಂಡ ಮಾನವೀಯತೆ ಅನ್ಪಿನ ಪ್ರತಿವರಿ ಎಡಲುಂಡು ಯಾಕೊಂಜಿ ಅವಕಾಶ ಬರುಡು ಅದಾಗ ಮಾತ್ರ ಅವೇನಗಲಿಗೆ ತೋಜಾರೆ ಅಪ್ಪಿನ ಅವು ಬಾಲಿ ಕೈದೇರ್ತು ಹೆಂಗೆ ಟಾಟ ಮಲ್ಪ ಅವೇ ಒಂಜಿ ಮಲ್ಲ ಖುಷಿ ಅವಡು ಬಕ್ಕ ಕೊಡುಂಜಿ ಮೂಡು ಬಿದ್ದಿದ ಅಕ್ಷಿತ ಪೂಜಾರಿ ಇನ್ನೊಂದು ಪೊಣ್ಣುತ್ತಲು ಅಲ್ಲಿಗೆ ಯಾನ್ ಕಾಸು ಕೊರ್ನಾಗ ಮೂಜಿ ವರ್ಷ ಪೊಣ್ಣಾಗ ಇತ್ತೆ ಅಲ್ಲಿ ಹೊರಮನೆ ಕ್ಲಾಸ್ ಅಲ್ಲಿಗೆ ಶುಗರ್ ಆತಿಲ್ಲ ಬಾಲೆಗೆ ಇತ್ತೆಲ್ಲ ಅಲ್ಲಿ ಹೆಂಗೆ ಯಾಪಲ್ಡಲ್ಲಿ ಹೊರಂದಿನಾಗಲು ಕಾಲ್ ಮಲ್ತು ರೈ ಮಾಮ ಎಂಚೊಲ್ಲಾರು ನಿಜವಾದ ಯಾನಕ್ಲೇಕೆ ನೋಡಿ ಎಂಚೊಲ್ಲಾರಂದು ಬಟ್ ಅಗ್ಲೇನಡೆ ಎಂಚೊಲ್ಲಾರು ಮಾಮ ಅಂಡದು ಲಾಯ್ಗಡ್ ಬಾತೂರಿ ಬಕ್ಕ 182 ಮಜಿ ಹೋಗ್ಕುಲ್ 182 ಮಜಿ ಹೋಗ್ಕುಲ್ಲ ನಮಗೆ ಕಾಲ್ ಮಲ್ಪೊಡು ನಾನು ಕಾತು ಗುಲುಜಿ ದೇಪಂಡ ಅಕಲ್ನಗಲ್ನ ಪ್ರಾಬ್ಲಮೇ ಕೆಲ ಉಪ್ಕೊಂಡು ಏನಲ್ಲೊಂಜಿ ತೊಂದರೆ ಉಪ್ಪೇರು ಏನೋ ಒಂದು ಟೆನ್ಷನ್ ಉಪ್ಪೇರು ಬಟ್ ಏನು ಪನ್ಪೇನೆ ಐತಿ ಆಗಲಿ ಓಲೇ ಇಪ್ಪಡು ಎಂಚನೆ ಇಪ್ಪಡು ಆಗಲ ಆಯ್ನತ್ ಬೇ ಹುಷಾರಾದ ಆಗಲ ದುಮ್ಮದ ಫ್ಯೂಚರ್ ತೂವಾಡು ಪನ್ಪೇನೆ ಅನ್ನೊಂಜಿ ಆಸೆ ಜೋ ಅದು ಇತ್ತೇಳ್ದು ಅಪಗದ ಲೈಫ್ ಎನ್ನ ದಿ ಬೆಸ್ಟ್ ಒಂಜಿ ಎಂಜಾಯ್ಮೆಂಟ್ ಇತ್ತುಂಡು ಕೆಲಸ ಗುದ್ದಲ ಕಮ್ಮಿಂದ ಇತ್ತಿಜಿ ಫ್ರೆಂಡ್ನಾಗಲೊಟ್ಟು ಓಲ್ಲ ಹೋಗ್ತೀನಿ ಓಲ್ಲ ಒಂಜಿ ಗಣೇಶೋತ್ಸವದ ಮೆರವಣಿಗೆ ಪಿದಾಡ್ಡು ಪಂಡ ರೋಡ್ ಉಡುಪುನ ಐನೆ ಯಾನೆ ಸುರು ನಲ್ಪುನ ಐನೆ ಯಾನೆ ಪಂಡ ಒಂಥರ ಲೈಫ್ನ ಎಂಜಾಯ್ ಮಲ್ತಂದು ಗಮ್ಮತ್ತು ಸೇ ಓಲ್ಲ ಟೂರ್ಗೆ ಹೋಗ್ಕೊಂಡು ಫಸ್ಟ್ ರವಿ ಎಣ್ಣೆ ಬರ್ಪೇರ ಅಂತ ರವಿ ಬರ್ಪೇಡ ಪೋಯಿ ಅಂಚತ್ತ ಇತ್ತೆ ಅಂಚ ಉಂಡು ಪಂಡ ಯಾನು ಒಡೆ ಒಪ್ಪಂಡು ಒಂಜಿ ಕೈದಿ ಲಕ್ಕನಿ ಎನ್ನ ಬೇಲೆ ಏನುಂಡು ಏನು ಆತು ಮಲ್ಪೊಡು ಸೀದೆನ್ನ ಎಲ್ಲಗೆ ಬರೋಡು ಗಮ್ಮತ್ತು ಮಲ್ಪೇರೆಜ್ಜಿ ಎಂಕು ಇತ್ತೆಲ್ಲ ಆಸೆ ಉಂಡು ಒಂಥರ ನಾರ್ಮಲ್ ವ್ಯಕ್ತಿ ಅದು ಮಾತಾಡ್ನೊಟ್ಟು ಬೇರೆ ಒಂದು ಗಮ್ಮತ್ತು ಮಲ್ಪೊಡು ಅವು ಏತು ಮಲ್ತಂಡಲ್ಲ ಅವು ಸರಿಯಾದ ಜೀವನ ಪಿನ ಒಂಜಿ ಎನ್ನ ಮನಸ್ಸು ಒಂದು ಸೈಡ್ ಉಂಡು ಏನು ಮಲ್ದಿನ ತಪ್ಪು ಇಂಚ ಮಲ್ಪೇರೆ ಬಲ್ಲಿ ಫಂಕ್ಷನ್ ಇತ್ತು ಒಂಜಿ ಬನ್ಪಿನ ಒಂಜಿ ಎಕ್ಸಾಂಪಲ್ ಒಂಜಿ ಮೆಹಂದಿ ಫ್ರೆಂಡ್ ಅಕ್ಕನ ಮೆಗ್ದಿನ ಒಂಜಿ ಮದ್ಮೆ ಸೊ ನಮ್ಮೊಂಜಿ ಅನ್ನೆಂದು ಬೈತಟ್ಟು ಒಂಜಿ ಅನ್ನೆನ್ ಪಿನಾಗ ಒಂಜಿ ಜಾಲ್ಡಗಲ ಒಂಜಿ ಗಮ್ಮತ್ತು ಮಲ್ಪು ಒಂಜಿ ಆಸೆ ಅಪ್ಪುಂಡು ಒಂದು ಎಂಚ ಉಂಡು ಬಂಡ ಅವು ನಿಗಿಲ್ ನಲ್ಪಲಿ ಯಾನು ಮೆನಂಕು ನಲ್ಪೊಡುಂದು ಆಪುಂಡು ಅಂಡ್ ಏನಪ್ಪ ಬಂಡ ಯಾನು ಮನಿ ಪಂದೆ ಸ್ವಂತ ಅಂಚಿನ ಪರಿಸ್ಥಿತಿ ಉಂಡು ಬಟ್ ಏನು ಬನ್ನಿ ಅದೇ ದುಮ್ಮದ ಲೈಫ್ ಹೆಂಗೆ ಮಸ್ತ್ ಖುಷಿ ಬರ್ತದೆ ಇತ್ತ ಲೈಫ್ ಪುದಾರ ಆವಡು ಓಲೊಂಜಿ ಪೋಂಡರ್ ಎಕ್ಸ್ಪರ್ಟ್ ಉಂಡು ಕೊರ್ದು ಪ್ರೀತಿಡ್ ಬಾತಿರುವರು ಇತ್ತೆ ಎಂಚ ಉಂಡು ಬಂಡ ದುಂಬು ಅಂಚತ್ತಜಿ ಇತ್ತೆ ಓಲೆ ಪಾಡು ವಾ ಏರಿಯಾಗೆ ಪಾಡು ಒಂಜಿ ಪೊರ್ಲು ಎತ್ತಿದ್ರೆ ರವೆಣ್ಣೆ ಎಂಚೊಲ್ಲರು ಲಾಯ್ಗಡ್ ಬಾತಿರುವೇರು ಉನ್ನೆ ಒಂಜಿ ಎಂಕ್ ಪ್ಲಸ್ ಬುಂಡ ಬೊಕ್ಕೆನ್ನ ಪರ್ಸ್ನಲ್ ವಿಷಯ ತೂವೇರೆ ಪೋಂಡು ನಾನು ಎಂಕ ಅಪಗದಾನೆ ಲಾಯ್ಕ್ ಕೆಲಸ ಫ್ರೆಂಡ್ನಗಲೊಟ್ಟು ಒಂಜಿ ಒಲ್ಲ ಪೋಯ ಪಿದಾಯ ಬತ್ತ ಏನೆಲ್ಲ ತಿಂಡ ಹೋಟೆಲ್ ಪೋಯ ತಿಂಡ ಬತ್ತ ಬೋರಾಂಡ ಒಂಜಿ ಎಂಕಲ್ನ ಮಟ್ಟದ ಬೀಚ ಪೋದು ಕುಲುಂಡ ಬತ್ತ ಕಾಂಡು ಒಡೆಗ್ಲಜ್ಜಿ ಫಂಕ್ಷನ್ ದೇವಸ್ಥಾನ ಪೋರೆದನ್ನ ಫಂಕ್ಷನ್ ದಾನಿ ಬಾರಿ ಕಮ್ಮಿ ತಿರ್ಗುನಿ ಎಂಕಲ್ ದೇವಸ್ಥಾನ ಪೂರ ರಶ್ ಎಂಕಲ್ ಉಲಾಯ್ ಪೋರೆ ಆಪುಜಿಂದು ಈತೆ ಬುಂಡ ಆತೆ ಸರ್ಕಾರ ಎಂಕಲ್ ಸೆಂಚಲ್ನ ಬಂಡ ಎಂಕೊಂಜಿ ಉಗ್ಗೆಲ್ಲ ಕಪ್ಪೆ ದಕ್ಕನೆ ಅದು ಬೋತ ದುಮ್ಮಂಚತ್ತು ಏನು ತೋಳದ ನೀಡುತ್ತಿನ ಅಕ್ಕನೆ ತ ಓಲು ಏನಾಡು ಅಡಿ ಗಮ್ಮತ್ತು ಮಲ್ತೊಂದು ಹೋಗುತ್ತಾ ಬಕ್ಕ ಅನ್ನಾಗ ಅವತ್ತೆ ಏನೋ ಪನ್ಪೇರೆ ಅಂಚೆನೆ ಆತನೆ ಎಂಕೆಲಿಗೆ ಇತ್ತೆ ಇದು ಮಂಡ ನಮ್ಮ ಸರ್ಕಾರದ ಉಲಾಯ್ಡೆ ನಮ್ಮ ಎಂಕಲ್ನ ಒಂಜಿ ಫ್ರೆಂಡ್ ಇತ್ತೇರು ಸುಧಾನ್ ಬಂಡದು ಎಂಕ್ಲಿ ಯಾನ್ನ ಫ್ರೆಂಡ್ ಸುಧಾನ್ ಯಾನ್ ಅನೀಶ್ ಎಂಕಲ್ ಒಂಜಿ 3 ಜನ ದುಂಬುದ ಫ್ರೆಂಡ್ ಆಗಲ್ ಒಟ್ಟುಡು ಎಪ್ಪಲ್ಲ ಒಂಜಿ ಗ್ರೌಂಡ್ ಉಡು ಬದುಕುಲು ಓನ್ ಪಾತೆರು ನುಪ್ಪ ಅನೀಶ್ ಪನ್ಪಿನ ಹುಡುಗಿ ಅಪ್ಪಗಾಯಿ ಸ್ಟೂಡೆಂಟ್ ಸುಧಾನ್ ಪನ್ಪಿನಾರ ನಂಜಿ ಓನ್ ಟ್ಯಾಕ್ಸ್ ಇತ್ತು ಟ್ಯಾಕ್ಸ್ ಬಿಡುತ್ತಾರೆ ಯಾನು ಸೆಂಟ್ರಿಂಗ್ ಬೆಲ್ಲದೆ ಏನಾಡ ಪನೊತ್ತೆ ಸುಧಾನ್ ಎಂಕ ಲೈಫ್ ಏನಂಡಲ್ಲ ಒಂಜಿ ಮಲ್ಪೊಡು ಮಾರೆ ಏನಂಡಲ್ಲ ಒಂಜಿ ಒಟ್ಟು ಲೈಫ್ ಬಂದು ಮಿತ್ತು ಬರಡು ಮನೊತ್ತೆ ಅಪ್ಪಗೆ ಅವು ದಾಯೆ ಬಂಡೆ ಬಂಡ ನಮಕದಾಗ ಫ್ಯಾಮಿಲಿ ಇಜ್ಜಿ ಏರ್ಲಜ್ಜಿ ಪಪ್ಪ ಅಮ್ಮ ಯಾನ್ ಮೆಗ್ಗೆ ಅಕ್ಕ ಎಂಕ್ಲ ಐನೇ ಜನ ಬೊಕ್ಕ ಏರ್ಲಜ್ಜೀರು ಎಂಕಲೆ ಚಿಕ್ಕಮ್ಮ ದೊಡ್ಡಮ್ಮ ಮೊಗುಲು ಪನ್ಪಿನಗ್ಲಿ ಏರ್ಲಜ್ಜೀರು ಅಂಚಸ್ತ ಏನು ಪನ್ನತ್ತೆ ಏರ್ಲ ಬರ್ಪುಜೀರು ನಮ್ಮ ಇಲ್ಲಾಗಂದು ಎಂಕೊಂಚ ಏನಲ್ಲ ಮಲ್ಪೋಡು ಅಪ್ಪಾಗ ಆರು ಪಂಡೇರು ಈರು ಪೋತಿನಿ ಹೊರಮನೆ ಕ್ಲಾಸ್ ಮಾರಿ ಈರೇನ ಮಲ್ಪರುಂಡೇರು
ಐಕ್ ತೂಕ ಟೈಮ್ ಉಂಡತ ನನ್ನ ವರ್ಮನೆ ಪೋದೆ ಅನೇನ ಮಲ್ಪೆ ಆಪಣದ ತೂಕ ಅಲ್ಲ ಎಜುಕೇಷನೇ ಬೋರ್ಡ್ ಜತೆನೆಲ್ಲ ಮಂಡೆ ಖರ್ಚು ಮಲ್ತಿನೆಲ್ಲ ಆಪುಂಡೆ ಕುಲ್ಲಿಯ ಬೊಕ್ಕ ಅಪಗ ಯಾನ್ ಬೊಕ್ಕ ವಿಂಜಿಮ್ ಪೋಂದತ್ತೆ ಉಡುಪಿಡು ಆ ರಾಜಿಟಾವಡೊಂಜಿ ವಿಂಜಿಮ್ ಬಂದತ್ತು ಅಡೆ ಪೋನಾಗ ಯಾನಂತೆ ಗಮ್ಮತ್ತದೆ ಅಪಗ ಆರವಳೊಂಜಿ ರಾಜನ್ಯ ಪನ್ಪಿನ ಅರುತ್ತೇರು ಆರೆಂಡ ಪಂಡಿರು ನಿಕ್ ಈ ಸರಿ ಸ್ಪೈಡರ್ ಮ್ಯಾನ್ ಏನು ಪಂಡೆ ಕೊಂಚ ವೇಷ ಮಾಡೋಡು ನಿಕ್ ಸ್ಪೈಡರ್ ಮ್ಯಾನ್ ಪಾಡ್ಗಂದು ದಾರಿ ಪಂಡೇರು ಆಯ್ಕೆ ಇರಿಗೆ ದಾದ ಮತ್ತು ಪತ್ತರೋಡು ಕೆಂಗಿನ ಆರು ಪಂಡಿರು ಮಂಡೆ ಪುರ ಬೋರ್ ಮಲ್ತೊಂದು ಬಲ್ಲ ಒಂಜಿ ಬ್ಲೂ ಶಾರ್ಟ್ಸ್ ಬತ್ತೊಂದು ಬಲ್ಲ ಬಕ್ಕ ಏನು ಶೂಪುರ ಬಿಡ್ಚವು ಯಾನೆ ಮಲ್ಪಂಡೇರು ಆಯ್ಕೆ ಈ ಸರ್ತಿ ಪಂಡ ಅವು ಮಾಮೂಲಿ ಐತೆ ನಮ್ಮ ಅಷ್ಟಮಿಡು ರಕ್ಕಸೆ ಪಿಲಿಪುರ ವರ್ಷ ಇಡಿತೀನೇನೆ ಸನ್ಯಾಸಿ ಒಂದು ಮೂಜಿ ಬುಡ್ಡ ದುಂಬು ದಾಲ ಇತ್ತಿಜಿ ವೇಷ ಆಯ್ಕೆ ಯಾನೇನು ಮಲ್ತೆ ಪಂಡೆ ಬೈಯಡ್ ಸೇಲು ಪೂರ ಮಂಡೆ ಬೋರ್ ಮಲ್ತೊಂದು ಬತ್ತಿನೇ ಮರ್ದಿನ ಕಾಂಡೆ ರಾತ್ರಿ ನಿದ್ದೆ ಅವರೊಂದು ಜಂಕ್ ದಾಯಪಂಡೆ ಎಲ್ಲೇ ಸ್ಪೈಡರ್ ಮ್ಯಾನ್ ಪಾಡ್ರೆ ಅನ್ಪನ್ಪಿನ ಒಂಜಿ ಅವೇ ಒಂಜಿ ಖುಷಿ ಬೈಯಡ್ ಒಣಸ್ಲ ಸೇರಿದು ಜಂಕ್ ಕಾಂಡೆ 4 ಗಂಟೆ ಎಲ್ಲ ಒಂದು ರಿಕ್ಷಾ ಮಲ್ತೊಂದು ಆರು ಪಿಲಿ ಪಾಡ್ ನಡಿ ನಮ್ಮ ಕೃಷ್ಣ ಮಠ ರಾಘವೇಂದ್ರ ಮಠ ತಲ್ಪ ಪಿರೋಡು ಪಾಡೋತ್ತೇರು ವುಡ್ಲ್ಯಾಂಡ್ಸ್ ಹೋಟೆಲ್ ತಲ್ಪ ಅಡೆ ಪೋದು ಅರಿನ್ ಲೆಪ್ಪನಗಾರು ಏರಿಗೆ ಎಂಡೇರಿ ಎಂಡ ಎನ್ನ ನಿಜೋದು ಯಾನಿ ರವಿ ಬಂಡೆ ನಿನ್ನೇನ ವ್ಯವಸ್ಥೆ ಕೇಂಡೇರಿ ಅಂಕ್ ಯಾನು ಈರು ಸ್ಪೈಡರ್ ಮ್ಯಾನ್ ಪಾಡ್ಬೇಕು ಅಂತಿನತ್ತ ಯಾನು ಗಮ್ಮತ್ತು ಬನ್ನಿ ಮಾರ ಎಂಡೇರು ಯಾನು ಅವಳು ಬುಲ್ಪೆರಿಗೆ ಸ್ಟಾರ್ಟ್ ಮಲ್ದಿಂದ ಏವಂಡ ಏನ ಕನಸುತ್ತನದೆ ಆಯ್ಕೆ ಬೊಕ್ಕ ಈ ಬುಲ್ಪರ್ಚಿ ಯಾನು ಪಾಡುವೆ ಬಂಡದು ಬೊಕ್ಕ 4:30 ಗಂಟೆಗೆ ಆರ್ನ ಬನ್ನಿಂಜಗ ಆಫೀಸಲ್ಲಿ ತೊಂಪೋದು ಅಲ್ಪ ಸ್ಪೈಡರ್ ಮ್ಯಾನ್ ವೇಷ ಪೂರ ಪಾಡ್ಪದ್ದು ಆರೆ ಚಾಪ ಸತ್ತು ಬನ್ನು ಪೂರ ತಿನ್ಪದೆ ನಾನು ಕಡಪುಡಿಯರು ಅಪ್ಪಗ ಏನಪ್ಪನ ಪೇರು ಮಂಗಗ ಕಲಿಪರ್ಪಾಯಿನ ಬೇರೆ ಆತನಂದು ಅಂಚಾದನೆ ಕೌತಾಯಿ ಬಂಡ ಆ ಹೊಸ ವೇಷ ಇದ್ದ ಮುಟ್ಟ ಏರ್ಲ ಉಡುಪಿಡು ಹೊಸ ತಿನ್ಪಿನ ಪಾಡ್ದಿಜ್ಜೇರು ಎಂಕ್ ಭಾರಿ ಖುಷಿಯಾನೆ ಆನ್ ಪೋಪಿನ ಬಸ್ಸುಟ್ ನೇಲೊಂದು ಪೋಪಿನಿ ಎಲ್ಲ ಗಾಡಿ ಉಂಟದ್ನೈತೆ ಮಿತ್ತು ಪೋಪಿನಿ ಮರ ಮಿತ್ತು ಅನ್ ಪೂರ ಮಲ್ತೊಂದುತ್ತೆ ಅಪಗ ಕೃಷ್ಣ ಮಠದಲ್ಲಿ ಎತ್ತಿದೆ ನಾನು ಒಂಜಿ ಸ್ಟೇಜಿಲ್ ಎತ್ತು ಶಾಲ್ಪುರ ಪಾಡ್ದು ಸನ್ಮಾನ ಮಲ್ತು ಮಸ್ತು ಬಿರ್ದ ಬಲ್ಲಿ ಪಾಡಿ ಇಲ್ಲಡು ಗೊತ್ತು ಜಾನ್ ವೇಷ ಮಾಡ್ದಿನ ಮರ್ದಿನ ಪೇಪರ್ ಫೋಟೋ ಬತ್ತಂಡು ನಮ್ಮೇರು ಸರಿ ನೆರಿಯರು ವೇಷ ಮಾಡ್ದಿನಿ ಯಾಕೆ ಅನ್ಬೇಕಾರೆ ಪೇಪರ್ ಕೊನು ಕೊರಿಯೆ ಪಟ ಒಯ್ದನಂದು ಮನಿ ಸಿಜಿಯರು ಬಕ್ಪಾಗ ಹೆಂಗೆ ಕೊಂಜೆನ್ನಿಯೆ ಇಲ್ಲಡು ಪರ್ಮಿಷನ್ ತಿಕ್ಕಣಿ ಹೆಂಕಂದು ಬೊಕ್ಕ ನೆಕ್ಸ್ಟ್ ಇಯರ್ ಯಾನು ಬಂಡೆ ನನ್ನ ನೆಕ್ಸ್ಟ್ ಇಯರ್ ಏನೆಲ್ಲ ಹೊಸತು ಪಾಡ್ಗ ಬಂಡದು ಅಪಗ ಬತ್ತೀನಿ ಅವತಾರ್ ಫಿಲ್ಮ್ ಬಂದಾಗ ಯಾನು ಡಯಾನಟ್ ಹಾಕಿಸಿದ್ರು ಒಂಜಿ ದಿನತ ಮೂಜಿ ಶೋ ತೂತೆ ಆ ಪಿಕ್ಚರ್ನ ಆ ಒಂಜಿ ವೇಷಗೋಸ್ಕರ ಒಂಜಿ ಕಾಂಡದ ಶೋ ತುಯ್ಯೆ ಮಧ್ಯಾಹ್ನದ ಶೋ ತುಯ್ಯೆ ಕೂಡ ಟಿಕೆಟ್ ಪಾಸ್ ಹತ್ತದು ಒಣಸಲ ಮಲ್ದಿಜ ಕೂಡ ಬಯ್ಯದ ಶೋನ್ಲ ತುಯ್ಯೆ 4:30 ಶೋ 4:30 ಬಯ್ಯ ಮುಟ್ಟದ 7:30 ಮುಟ್ಟ ಶೋ ತುಯ್ಯೆ ಅದಾಗ ಹೆಂಗೆ ಟಿಕೆಟ್ ದಾರ ಪಂಡಿರಿ ಎಕ್ಕಡರ ತುಯ್ಯತ ಮರಡ್ ಸರಿ ಅಂದರೆ ಕುಡ್ರ ಅವು ಎಡ್ಡೆಂಡಿ ಬಂಡೆ ಸೀದ ಬತ್ತೆ ತೂದಾಯ ಬೊಕ್ಕ ಎನ್ನ ಫ್ರೆಂಡು ರೀತಿ ಕಿರಣ್ ಬಂಡದು ಅಯಾಡ ಪಂಡೆ ಹೆಂಗೊಂದು ಪಿಕ್ಚರ್ ಬೋರ್ಡ್ ಬಂದು ಬೊಕ್ಕ ಏನೊಂದೊಂಜಿ ಸೈಬರ್ಲಿ ಸೋದು ಐತ ಫಿಲ್ಮ್ಗೆ ಎತ್ತು CDS ಹತ್ತು ಅವೇನು ಯಾನೆನ್ನ ಆರ್ಟಿಸ್ಟಿಗೂ ಕೊರ್ದು ಅರ್ನ ಇಲ್ಲಡ ಆರು ಡೈಲಿ ಆರ್ಟಿಸ್ಟ್ ದಿನೇಶ್ ಮಟ್ಟು ಮಸ್ತ್ ದಿ ಬೆಸ್ಟ್ ಆರ್ ನಿಜವಾದ ಪನ್ಪೆ ಆರು ಸಾಫ್ಟ್ ವ್ಯಕ್ತಿ ಅರಡ ಯಾನೊಂಜಿ ಆರ್ಟಿಸ್ಟ್ ಪನ್ಪಿನ ಗಮಂಡರಡ ಜೀರಿ ಎದ್ದಗನೇ ಕಾಲ್ ಮಲ್ತಿಂಡಲ್ಲ ಅವ್ರವೆಣ್ಣ ನಾನು ಇರ್ನೊಟ್ಟು ಇಲ್ಲ ಇರು ಜೋಕ್ಲೆಗೋಸ್ಕರ ಮಲ್ಪನಾಗ ಎಂಕ್ ಏನಾಯ್ತಿನಲ್ಲ ಯಾನು ಬಿಡ್ದು ಬರಪೆ ಅನ್ಪೇರ್ ಪಂಡ ಯಾನ್ ತೂಯಿನ ಮಟ್ಟಿಗೆ ಎಂಕ್ ಮೇಕಪ್ ಮಲ್ದಿನ ಮಟ್ಟಿಗೆ ಆರು ಸಾಫ್ಟ್ ವ್ಯಕ್ತಿ ಮಸ್ತ್ ಎಡ್ಡೆ ಜನ ಬೊಕ್ಕ ಅರಡ ಕೊರಿಯ ಆರು ಕೂಲೊಂದು ಡೈಲಿ ಅವೇನು ಒಂದು ಸಾಧಾರಣ ಮಸ್ತ್ ಟೈಮ್ ಒರಿಯೇ ತೂತಿರ್ಗೆ ಆ ಪಿಕ್ಚರ್ ಆತ ಟೈಮ್ ದಾಯಿತು ಇನ್ನು ಬಂಡ ಆಯ್ತಾ ಕಾಸ್ಟ್ಯೂಮ್ಸ್ ಎಂಚ ಬೋಡು ಏನ ಮಲ್ಪೋಡು ಪಂಡದು ಬೊಕ್ಕ ಲಾಸ್ಟ್ ಪೂರ ಸತ್ಯರು ಪಾಡಿಯರು ವೇಷ ಪಾಡಿಯರು ಏನು ಉರಿಯ ಅದಾಗ ಅವತಾರ ಪಾಡಿನಿ ಏನು ಉರಿಯವು ಅವತಾರ ಪಾಡ್ದ ಅಪಗಲ ತಿರ್ಗಿಯ ಈ 3 ವರ್ಷ ಪಾಡು ವೇಷ ಮಾಡಬೇಕಾದ್ರೆ 4ನೇ ವರ್ಷ ಜಪ್ಪನಾಗ ಯಾನು ಇಲ್ಲಡ್ ಪರ ಎಂಕಲಡ್ದವನು ಒಂಜಿ ಮಾಧ್ಯಮ ಒಂಜಿ ಬಾಲ್ಯಂತುಯ್ಯ ಆ ಬಾಲ್ಯಂತುಯಿನದಾಗ ನೆಕ್ಸ್ಟ್ ದಾದ ಅನ್ಪಂಡ ಅವು ಎಲ್ಲಿಯ ಬಾಲ್ಯ ಡಾಕ್ಟ್ರು ಪೆದ್ದನಗ ಬಾಲ್ಯಂಕ ಐಟ ಬಸ್ಸು ಪಿದೈ ಒಯ್ದಿರು ಆ ಬಾಲ್ಯದ ಅಮ್ಮ ಬುಲ್ತು ಪಂಡೇರು ಎಂಕಲ್ನ ಪರಿಸ್ಥಿತಿ ಇಂಚಂಚೊಂಡು ಏರಾಂಡ್ಲ ಎನ್ನ ಬಾಲ್ಯ ಹೆಲ್ಪ್ ಮಲ್ಪಲಿ ಅಂತ ಏನೇನು ಅಮ್ಮೆರಡ ಪನ್ನಾಗ ಅಮ್ಮೇರು ಪಂಡೇರು ಅವು ಮಲ್ಪಲ ಅಂಡೇರು ನಿಕ್ಕ ಸಂಬಳ ಇಜ್ಜತ ಮಾರಿ ಏನು ಅಲ್ಪ ನಾನು ವೇಷ ಪಡೆದು ಫಂಡ್ ಕಲೆಕ್ಷನ್ ಮಲ್ಪೆ ಅಪ್ಪಾಗ ಎಂಕಲ್ ಅನ್ಯದಾದ ಪಂಡೇರು ಪಂಡ ಬುರ್ಚಿ ಮಾರೆ ಈ ಜನಕುಲು ಈ ದುಡ್ಡು ಮಲ್ಪುವ ಪನ್ಪೇರಿಂಡೇರು ಏಕೆ ನಮ್ಮೇರು ಪಂಡೇರು ಜನಕುಲಿ ಎಡ್ಡೆ ಕುಂಟು ಪಾಂಡಲ ಪನ್ಪೇರು ಪರತ ಪಾಂಡಲ ಅನ್ಪೇರು ಜನಕುಲಿಗೋಸ್ಕರ ಈ ಬದುಕೊಡ್ಚಿ ನಿನ್ನ ಮನಸ್ಸುದಾದ ಪನ್ಪುಂತುಲ ಐಕ್ ಮಲ್ಪುಲ ಉಪಕಾರ ಮಲ್ಲ ಉಪದ್ರಂಜಿ ಕೂರೊಡ್ಚಿ ಪಂಡೇರು ಆತ ಬನ್ನಿ ಬಕ್ಕ ಯಾವ ಬಂಡೆ ಎಂಕಲ್ ಪೋದ 7 ಜನ ಫ್ರೆಂಡ್ನಾಗಲುಟ್ಟುತ್ತ ತಿರುಗಿಯ ವೇಷ ಪಡ್ದು ಅವೇ ಫ್ಯಾನ್ಸ್ ಲ್ಯಾಬ್ರೆ ಅಂತ ಪಂಡದೊಂಜಿ ವೇಷ ಪಾಡಿ ಅವೇ ನಮ್ಮ ದಿನೇಶ್ ಮೊಟ್ಟೆ ಪಾಡಿನಾರು ಐಕ್ 24 ಗಂಟೆಗೆ ತಂದೊಂಜಿ ವೇಷ ಮಾಡ್ರಿ ಎಂಕೆಲೆ ಆದಾಯ ಬೊಕ್ಕ ತಿರ್ಗದಾಯಿ ಬೊಕ್ಕ ಯಾನು ಅದಾಗ ನಮ್ಮ ಅಭಿರಾಜ್ ಬಂದಿತ್ತೇರು ನಮ್ಮ ಕಟ್ಪಡ್ಡಿ ಅರ್ನ ಗೀತಾಂಜಲಿ ಸುವರ್ಣ ನಮಗೆ ಅರ್ನ ಬೈಕ್ಡೆ ಅನ್ಕೊಲ್ಲುದೀನಿ ಆ ಬೈಕ್ ಪೂರ ಪೇಂಟ್ ಬರ್ತದೆ ಆಂಡಲ ತಿರ್ಗಿ ಸರ್ ನಂಬುವ ರಜೆ ಗೊತ್ತುಜ್ಜಿ ಒಂದು ಎಲ್ಲಿಯ ಬಸ್ ಕಂಡಕ್ಟರ್ನಾಗಲಿ ಪತ್ತ ಮೀನ ಪರ್ಸ್ ಬಸ್ ಒಂದು ತಿರ್ಗದ ಪರ್ಸ್ ಫುಲ್ಲಾಂಡು ಬೊಕ್ಕ ಲಾಸ್ಟ್ ರಸ್ತೆ ಬಡಿತಿನ ಪ್ಲಾಸ್ಟಿಕ್ ತೊಟ್ಟೆ ಪೆಜ್ಜಿಯ ಅವಲ ಫುಲ್ಲಾಂಡು 7 ಜನದ ಕೈಟ್
ಲಾಸ್ಟ್ ಎಂಕ್ಲು ಅಕಲ್ ಪೂರ ಶರ್ಟ್ ಇನ್ನು ಮಲ್ತಂದು ಶರ್ಟ್ ತುಲೈ ಪಾಡು ಬತ್ತದು ಇಲ್ಲ ಅದನಾಗ 10 20 50 ನೋಟು ಸಾಧಾರಣ 1,04,410 ರೂಪಾಯಿ ఇప్పుడు ఇంకొంచెం ఆసక్తి నా బాల్య కొరుడు అనిపిన ఉద్దేశం ఇప్పుడు నాకు కొరిపిన క్లియర్ జరిగింది ಇದು ಖುಷಿ ಅಂಡ ಅವು ಕಾಸು ಬಸತ್ತು ಎಂಕಲ್ ಏನು ನಮಕಲ್ಲಿನ ಶಾಲೆ SVS ಇತ್ತು ಅವಲೆ ಕೊರಿಯ ಅದಾಗ ಆರು ಬುಲ್ತೀರು ಬಾಲ್ಯದಮ್ಮ ಬೊಕ್ಕ ಆರು ಬುಲ್ತೀರು ಎಂಕಲ್ ಆ ಬಾಲ್ಯ ಕೂಡ ಎಂಕಲ್ನ ಕೈಟ್ ಕಾಸು ಪಾಡ್ದು ತೊಟ್ಟಿಲು ಫ್ಯಾನ್ ಪುರ ಕೊರಿಯ ಬಾಲ್ಯ ಅದಕ್ಕೆ ಆರು ಬುಲ್ತು ಬಂದಿರಿ ಎಷ್ಟೋ ಜನ ಕೋಟಿ ಗಟ್ಟಲೆ ತಗೊಳ್ಳಿರ ಅಂಡ ಊರಿ ಹುಡುಗಿ ಕೂಲಿ ಕೆಲಸ ಮಲ್ಪನ ಎಲ್ಲ ವೇಷ ಪಡ್ದು ಕೊರಿಯತ್ತ ಪನ್ಪಿಡೊಂಜಿ ಎನ್ನ ಮನಸ್ಸುಡುಂಡು ಏನು ಆಪಲ ಮದಿ ಪೂಜಿ ಪುರ ಬಂದಿರ ಮಸ್ತ್ ಬಂದು ಬುಲ್ತೀರ ಆರು ಬುಲ್ಪನ ಎಂಕಲ ಬೇಜಾರ ಎನ್ನ ಕಣ್ಣುಡ್ಲ ನೀರು ಬರ್ತಂದು ದಯಪಂಡ ಒಂಜಿ ನಮಕ್ಕೋಸ್ಕರ ಕುಡೋರಿ ಬತ್ತು ಕಣ್ಣೀರು ಪಾಡುವಿರಂದಂಡ ಅಕಲ್ನ ಮನಸ್ಸು ಒಂಜಿ ಏತು ಪ್ರೀತಿ ಉಪ್ಪು ಪಂಪಿನ ಒಂಜಿ ಭಾವನೆ ಎನ್ನ ಮನಸ್ಸು ಅವಡು ಬಕ್ಕ ಕೊರಿ ಬಕ್ಕ ಏನು ಅಪಗ ಯೋಚನೆ ಮಲ್ತೆ ಒಂಜಿ ಎಡ್ಡೆ ಬೇಲೆ ಜತ್ತಂಡ ಸಪೋರ್ಟ್ ಮಲ್ಪೇರೆ ಮಸ್ತ್ ಜನ ಉಳ್ಳೇರು ನಂಗೆ ಧೈರ್ಯ ಬೋಡು ಪಂಡದು ನಮ್ಮಡೊಂಜಿ ಧೈರ್ಯ ಬಕ್ಕ ನಮಕ್ ದಾಯಿಗೆ ಪಂಪಿನ ಮನಸ್ಸು ಬರ್ರೇ ಬಲ್ಲಿ ಮಲ್ಪಗ ತೂಕ ಅವು ಸರಿಯ ತಪ್ಪ ಬೊಕ್ಕದ ಕೊರ್ಪೆರ ಜಂಪಿನ ಬೊಕ್ಕದ ಹೊರ ಫೀಲ್ಡ್ಗೆ ಜಪ್ಪುಗ ಪಂಡಿಡಕ್ಕೆ ಅವೇಡು ಬೊಕ್ಕ ಎಂಕಲ್ ಕಂಟಿನ್ಯೂ ವೇಷ ಪಂಡು ಫಸ್ಟ್ ವರ್ಷ ವೇಷ ಪಾಡಿನಾಗ 1,04,210 ಅಂಡ ಅವು ಕಡೆಯತ ವೇಷ ಪಾಡಿನಾಗ ಎಂಕೇಲಿಗೆ ಒಂಜೇ 2 ದಿನದ ಕಲೆಕ್ಷನ್ 17,85,000 ಅದ ಮುಟ್ಟ ಎಂಕಲ್ ಡಬ್ಬಿ ಬಸದ 17,85,000 ಕೈಗೆ ಬಂದ ಮುಟ್ಟ ಕಲೆಕ್ಷನ್ ಬಸದ ಬೊಕ್ಕ ಅವಿಡಕ್ಕೆ 2 ವರ್ಷ ಎಂಕಲ್ ಡಬ್ಬ ಬಸದ ಒಂಜಿ ಪಿಕಪ್ ಡಬ್ಬ ಕಟ್ಟದು ಏರ್ ಕೊರಿಯರ್ ಇಂಜಿನಿಯರಿಂಗ್ ಪಂಡ ಎಂಕಲಾದಕ್ಕೇನು ಇಷ್ಟ ಬಚ್ಚಿನ ಎಂಕಲ್ ಆ ಡಬ್ಬು ಪಾಡ್ಲೆ ಪಂಡು ಯಾನೊಂಜಿ ಮಾಧ್ಯಮದ ಮುಖಾಂತರ ಪಂತೆ ಅವು ದಾಯಗಂಚ ಮಲ್ಲೆ ಪಂಡ ದುಂಬು ಒಂಜಿ 4 ವರ್ಷ ಮುಟ್ಟ ನಮ್ಮ ಒಂಜೆ ಟೀಮ್ ಇತ್ತೀನಿ ಅದ ಮುಟ್ಟ ದುಂಬು ದೆಂಚತ್ತನ ಪಂಡ ವೇಷ ಅವು ಪನಡುಂದು ಜ್ಯಾನ್ ಅಂಚೆ ಕಾಸು ಕೊರಿಯ ಕಾಸನ್ನು ಪೂರ ಗಮ್ಮತ್ತು ಮಂತೊಂದು ಹ್ಯಾಶ್ ಮಂತೊಂದುತ್ತೇರು ಬೊಕ್ಕ ಎಂಕಲ್ ಇಂಚ ಒಂಜಿ ಮಲ್ಪೊಲಿ ಪಂದೊಂಜಿ ನಾಡುಪತಿ ಬೊಕ್ಕ ಪ್ರತಿ ಒಂಜಿ 2-3 ಟೀಮು 4 ಟೀಮ್ ಪೂರ ಬತ್ತಂಡು ಮಲ್ತೊಂದುಲ್ಲೇರು ನಿಜವಾದ ಖುಷಿಯೇ ಇತ್ತು ಎಂಕಲ್ ಮಲ್ತೊಂದಿಜ್ಜರಲ್ಲ ಅಗಲ್ ಮಲ್ತೊಂದುತ್ತಂಡಲ್ಲ ಎಂಕೊಂಜಿ ಖುಷಿದಾದ ಪಂಡ ಎಂಕಲ್ನ ಬೇಲೆ ಅಗಲ್ ಮಲ್ತೊಂದುಲ್ಲೇರು ಅವೊಂಜಿ ತೃಪ್ತಿನ ಮಾಡ ನೆಕ್ಸ್ಟ್ ಇಯರ್ ಎಂಕಲ್ ಕಲೆಕ್ಷನ್ ಅಂತೂ ಮಲ್ಪೂಜ ನನ್ನ ಎಂದೇ ಪಂಡ 2 ವರ್ಷ ಪೀರಿಯಡ್ ಪಂದಾತುಂಡು ನನ್ನ ಕಲೆಕ್ಷನ್ ಮಲ್ಪೂಜ ಎರೆಗ್ಲ ಕೊರ್ರೆ ಮನಸ್ಸುತ್ತುಂಡ ಕೊರ್ಲೆ ಎಂಕ್ಲೆ ಒಟ್ಟು ಮಲ್ತೊಂಜಿ ಬಾಲ್ಯ ಕೊರ್ಪ ಅಂತ ಪನ್ಪ ಬಾಲ್ಯ ಕೊರ್ಪಿನವೇನಂತೂ ಉಂತಾವಜಿ ಎಂಕಲ್ ಏತು ಸಾಧ್ಯ ಉಂಡು ಅಂತ ಮಲ್ತು ಕೊರಂದು ಈ ಗಾಡಿಗೊಂಜಿ ಬಾಕ್ಸ್ ದಿದ್ದು ಬಿಡ್ಪ ಪಿಕಪ್ ದೆದ್ದರು ಏರ್ಲ ಪೋಪಿನಗಲು ಗಾಡಿ ತಿನ್ನಲ್ಕೊಂತು ಕೊರಿಯರ್ನಾಡ ಇನ್ನು ಒಟ್ಟು ಮಲ್ತು ಜೋಕ್ಲೆ ಕೊರಪ ದಾಯಿಗೇನು ಮಲ್ದೆ ಪಂಡ ಜನಕುಳ್ಳಲ ಕಾಸಜ್ಜಿ ಬೊಕ್ಕ 10 ಟೀಮ್ ಬತ್ತನಂದ ಒರಿಯನಕ್ಕೆ ಸೊಟ್ಟು 500 ರೂಪಾಯಿ ಇತ್ತಂಡ ಆರು ಏತುಂದಕ್ಲು ಮಾಡುವಿರು ಅಂಚಸದ ಎಂಕ್ಲೊಂಜಿ ಇದಾದ ಸಿಸ್ಟಮ್ ಅಲ್ಲಿ ಪಂಡ ಎಂಕಲ್ಲ ಟೀಮ್ಗೆ ಬಂದಿನೈತಿ ಎರ್ನ ಕೈತಲ್ಲ ಬಾಕ್ಸ್ ಬಸ್ಸೊಂದು ಪಾಡೊಡ್ಚಿ ಪತೊಂದು ಪೋಡ್ಚಿ ಅಗಲು ಕೊರಿಯಡ ಆ ಡಬ್ಬ ತೋಜಲಿ ಅಗಲಿ ಡಬ್ಬಗೆ ಪಾಡ್ದು ಪಾಡು ಪನ್ಪಿನ ಒಂಜಿ ಎಂಕಲ್ಲ ಟೀಮ್ ಒಂಜಿ ಪಂದಿತ್ತೆ ಎಂಕಲ್ ಅಂಚಸರದು ನೆಕ್ಸ್ಟ್ ಇಯರ್ ಬಗ್ಗೆ ಎಂಕಲ್ಲ ಕಲೆಕ್ಷನ್ ಇಜ್ಜಿ ಇತ್ತೆ ಪಂಡ ಮಸ್ತ್ ಟೈಮ್ ಡಿಂಚಿ ಕೆಲಸ ನಿಜ್ಜಿ ದಯ ಪಂಡ ಒಂಜಿನದಾದ ಪಂಡ ಕಲ್ಲು ಇಜ್ಜಿ ಪೊಯ್ಯಿ ಅಜ್ಜಿ ಉನ್ನೇನು ಪೂರ ಸ್ಟಾಪ್ ಮಲ್ಲೇರು ಎಂಕಲ್ನ ಇಲ್ಲ ಅವನಾಗ ಒಂಜಿ ಕಲ್ಲಿಗೆ ಎಂಕಲೇತ 34 ರೂಪಾಯಿ ಕೊಡ್ದು ಕಲ್ಲು ಕೊನೋದನ್ನು ಅಂಡ್ ಇತ್ತೆ ಮೊರನಿಕೆ ಏನು ಸರ್ ಎಂಕಲ್ ಇಂಜಿ ಅಡಕೆ ಅಂಡ ಸರ್ ಕೆಲಸ ಉಂಡೆ ಇಲ್ಲಡ್ಕೊಲ್ಲುದು ಕಿರಿಕಿರಿ ಅವನುಂಡು ಕೈಟ್ ಕಾಸಿಜ್ಜಿ ಬಾರಿ ಬಂಗೊಂಡು ಎಂಕೆಲಿಗೆ ಪುರಕ್ಕೆ ಎಂಗಿನ ಬೇಲೆ ಊಲ ಚಾಲ ಒಂದಿಜ್ಜಿ ಒಂದು ಎಂಕಲ್ನ ಬೇಲೆ ಅಂದ ತೇರೆಗ್ಲ ಮೇಸ್ತ್ರಿ ಕೆಲಸ ಅಜ್ಜಿ ಸೆಂಟ್ರಿಂಗ್ ಕೆಲಸ ಅಜ್ಜಿ ಪೇಂಟರ್ನಾಗಲೆಜ್ಜಿ ಒಂಜಿ 2 ವಸ್ತುದ ಪಿರಾಡು ಎರೆಗ್ಲ ಕೆಲಸ ಅಜ್ಜಿ ಬಂಡ ಮಾತ ಬೇರೆದಾಗಿಲೆಗ್ಲ ಡಲ್ ಬಿಸ್ನೆಸ್ ಇಜ್ಜಿ ಅಂಚದ ರೊಟೇಷನ್ ಬಂಗ ಮಸ್ತ್ ಬಂಗ ಅದೇ ಪಂಡ ಕೆಲವು ಇಲ್ಲದಾಗ್ಲು ಹೊಸ ತಿಲ್ಲು ಕಟ್ಟಿದಿನಾಗೆಲೆಗ್ಲ ಲೋನ್ ಕಟ್ಟರೆ ಪೂರ ಬಾರಿ ಬಂಗ ಪೂರ ಅಗತೆ ಬನ್ನ ಅಗಲಿಗೆ ಸಾಲ ಕಟ್ಟೋಡೆ ಬ್ಯಾಂಕ್ ದಾನಿ ಕಲ್ಲಜ್ಜಿ ಪೊಯ್ಯಜ್ಜಿ ಬಂದು ಅಗಲಿಕೇನು ಬೇರೆ ಅಗಲೇ ಕಟ್ಟೋಣ ನಮ್ಮ ಕಟ್ಟೋಡೆ ಎಷ್ಟೋ ಜನ ಪನ್ಪೇರು ರವೆಣ್ಣ ಮಸ್ತ್ ಬಂಗೊಂಡು ಯಾನೇ ಮರನ್ನ ಲಾಸ್ಟ್ ದೀಪಾವಳಿ ಟೈಮ್ ಕೆಲವರಿಗೆ ಒಂಚೂರು ಹೆಲ್ಪ್ ಮಲ್ಪಗೊಂಡು ದುಂಪೋನಾಗ ಸ್ವೀಟ್ ಮತ ಕೊರ್ರೆ ಬನ್ನ ಪನ್ಪೇರು ರವೆಣ್ಣ ಈ ಸರಿ ಪರ್ಬ ದಾಲಜ್ಜಿ ಚಪ್ಪೆ ಏನ ಮಲ್ಪುನು ಬನ್ನ ಬೇಜಾರಾಣೆ ಎಂಕ್ ಮಸ್ತ್ ಬೇಜಾರಂಟೆ ಬಣ್ಣ ಎನ್ನಾನೆ ಯಾನ್ ತೂತಿನ ಮಟ್ಟಡು ಈತು ವರ್ಷೋಡಿ ಎಂಕ್ ನಿಜವಾದ ಎಂಕ್ಲ ಈ ಸರಿ ತಾನೆ ದೀಪಾವಳಿ ಎಂಕ್ ಚಪ್ಪೆ ದೇವಣ್ಣ ನಮ್ಮಡ ದಾಲಜ್ಜಿ ಬೊಕ್ಕ ಕೆಲಸಲಜ್ಜಿ ಕೆಲಸತ್ತನ ಮಾತ್ರ ನಮ್ಮ ಕೈಗೆ ಕೆಲಸ ಪೋಡು ಪ್ರತಿ ಒಂಜಿ ಮನುಷ್ಯಲ ಎಪ್ಪಲ ಏನು ಪನ್ಪಿನಂಡ ಆಯ್ 365 ದಿನ ಬಿಸಿ ಇತ್ತೇಡ ಮಾತ್ರ ಆಯಡ ಸಾಧನೆ ಮಲ್ಪುಲೆ ಆಗ ಏನಾಲ ಬೇಡ ಇಲ್ಲ ಕೊಂಜೇನೆಲ್ಲ ಕೊನೋಲಿ ಒಂದು ಒಂಜಿವರು ರಡ್ಡು ಬೇಲೆ ಮಲ್ತಂಡ ಬೇಲೆಜ್ಜಿ ಒಂದು ಅದಗಾಯ ಯಾಪ ಫ್ರೀ ಆಯೆ ಅದಗಾಯನ ಥಿಂಕಿಂಗ್ ಪೂರ ನೆಗೆಟಿವ್ ಅಂಬೋಪುಂಡು ಏನೇನು ಕುಲೊಂದು ಯೋಚನೆ ಮನ್ಪುವೆ ಅದಕ್ಕೋಸ್ಕರ ಒಂಜಿ ಕಲ್ಲು ಪೊಯ್ಯ ಪೂರ ದಾಲತ್ತನಂದು ಈ ಬೇಲೆದ ಪೂರ ಚಾಲು ಖಂಡಿತ ಎಂಕೆಲೆಲ್ಲ ಒಂಜಿ ಖುಷಿ ತಂಡ ದುಂಬು ಏನು ಪಂಡೇರೆಗ್ ರವಿಯ ಕಾಲಿ ರವಿ ಆದಿಪ್ಪನಗ ರವಿ ಏನ ಬೇಲೆಲ್ಲ ಮಲ್ದೆ ಗೊಬ್ಬರ ತುಂಬೇರೆಲ್ಲ ಪೋತೆ ಕನಕ್ ತುಂಬೇರೆ ಕೈ ತುಂಬೇರೆ ಮಾತೆಕ್ಕೆ ಪೋತೆ ರವಿ ಪೋದು ರವಿ ಕಟ್ಪಾಡಿಯಪ್ಪ ಏಡಾಂಡ್ ಅವೇಡ್ ಬಕ್ಕ ರವಿನ ಸೆಂಟ್ರಿಂಗ್ ಬೇಲೆ ಬುಡ್ಡ ಅವಲ್ಲ ಪೂರ ಗಡಿಟಿಜ್ಜಿ ರವಿಗೆ ಬೇಲೆ ಮಲ್ಪೇರೆ ರವಿ ಓಲ್ ವಯಸ್ಸೊಂದೇ ಓಲ್ ಮಾತ್ರ ರವಿಗೆ ಬೇಲೆ ಮಲ್ಪೇರೆ ಬೇತೆ ಕಡೆಗೆ ಪೋಯ್ತಟ್ಟು ಕೈ ಮುಗ್ಗಿತ ಅನ್ಪೇರೆ ಸರ್ ಇದೇನು ಬೆನ್ಪೋನ ಆತ್ಮಲ್ಲ ಜನ ಆತಜೀರು ಅಂತ ಅದಾಗೆ ಏನುಂಡು ಪುದರ್ ಮತ ಬೋಡುತ್ತು ನನ್ನ ಮಕ್ಕಳೊಂದು ಏನು ಅದೇ ಪಂಡ ನಮ್ಮ ಅನ್ಪಿನ ಪರ್ಸ್ನಲ್ ಉಂಡು
ನಮಕ್ ಬಂದಿನ ಖರ್ಚಿರಲ್ಲ ಆಯ್ತಾ ಅವತ್ತಾನೆ ಕೂಡ ಇಲ್ಲ ಬರ್ಪೇರು ಕೆಲವೇರು ಏನಾದರೂ ಒಂಜಿ ಹೆಲ್ಪ್ ಮಲ್ಪಲಿ ಎಂಕೆಲಿಗೆ ಅವ್ಲು ಇಲ್ಲ ಬರ್ಪಿನ ಹೆಲ್ಪ್ದಾಗಲು ಕೆಲವು ಜನ ಒಲ್ಲೇರು ಅವು ಎಂಚಿನ ಕೇಸ್ ಬಂದಾಂಡು ಎಂಕೆ ಗೊತ್ತುಂಟು ಅದಕ್ಕೆ ಬತ್ತಿನಗಿಲಿನೆಂಗಿಲು ಕಾಲಿ ಕೈಟ್ ಪೋಲಿ ನಿಗಿಲು ಪಂಡ್ರೆ ಎಂಕಲೆ ಇಷ್ಟ ಆಪುಜಿ ಅಂಚೆ ನಮಕ್ ಇಂಪಿನ ಒಂಜಿ ಬೇಲೆ ನಮ್ಮ ಸೆಂಟ್ರಿಂಗ್ ಬೇಲೆನೆ ದಾಲ ಬೇತೆ ಬೇಲೆ ಎಂಕ ಪನ್ಪಿನ ಬೋರ್ಡ್ ಪನ್ಪಿನತ್ತ ಎನ್ನ ಬೇಲೆ ಕನ್ಸ್ಟ್ರಕ್ಷನ್ ಪೂರ ಏನ ಬರ್ರಿ ಇರ್ತಲಿ ಕಲ್ಲನ್ನು ಪೊಯ್ಯನು ಪೂರ ಸ್ಟಾಪ್ ಮಲ್ತಿಜೇರಿಂದಾಂಡ ಖಂಡಿತ ತೋಜಿ ಅಂತ ಜೀವನ ದುಡ್ಡು ರೊಟೇಷನ್ ಹಾಕೊಂಡು ಒಂಜಿ ವಾರಡ್ ಒಂಜಿ ಯಾನೇನು ಬಿನಿ ಹೆಚ್ಚು ಬರ್ಚಿ ಯಾನೇ ಒಂಜಿ ಆಜಿ ದಿನ ಬೇನಿ ಎಂಕೆ ಒಂಜಿ 6,000 ರೂಪಾಯಿ ತಿಕ್ಕೊಂಡು ಅದಾಗ ಒಂಜಿ ಈತು ದೊಡ್ಡ ಈತು ನಿಜವಾದ ಯಾನು ಇನಿಕಲ ಅನ್ಪ್ಯಾನ್ ಯಾನು ತಿಂಗಳು ಈತು ಬೆನಿ ಅಂದಾಂಡ ಆ ಬೆಂತಿನ ಸಂಬಳಡು 4 ಪಾಲು ಮಲ್ತಿದ್ರೆ ಒಂಜಿ ಪಾಲು ಯಾನು ಬಂಗಾದ ಜೋಕುಲಿಗಿಂದ ಇನಿಕಲ ದೀವೊಂದುಲ್ಲೆ ದಯ ಬಂಡೆ ನಮ್ಮೇರ ಅಪಗ ಬಂತೇರೆ ಎಂಕ ಇನ್ನಟ್ಟು ಒಂಜಿ ಪಾಲು ವರ್ಪ ದೆರಿಗಾಂಡಲ್ಲ ಬಂಗದಾಗೆಲೆ ಕೊರಲ ಅವು ದೇವರನ್ನ ಕೆಲಸ ಬಂದದ್ದು ಅಂಚೆ ಅದು ಇನಿಕ್ಲೆ ನಾವೇನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಚೆ ಅವು ಒಂಜಿ ಇತ್ತೆ ಒಂಜಿ ಕೆಲಸ ಜಿಲ್ಲಡಿಲ್ಲ ಮಸ್ತ್ ತಾಂಬಡಿಂಚಿ ಇಲ್ಲಾಡುಲ್ಲ ಯಾನಂದತ್ತು ಪ್ರತಿ ಊರಿಗೆ ಇಲ್ಲಾಡಿಲ್ಲೇರು ಅಂಚೆ ಅವು ಒಂಜಿ ವ್ಯವಸ್ಥೆ ಆನಂದ ಆಂಡ ನಿಜ ಅದು ಮಾತೆರ್ನ ಜೀವನಲ್ಲ ಒಂಜಿ ಪೊರ್ಲುಡು ಪೋವನ್ ಬಿನೆ ಒಂಜಿ ವಾರದಾನೆ ಒಂಜಿ ಸಂಬಳ ಆದ ಬಂದು ಒಂಜಿ ಇಲ್ಲಾಡು ಬಂದು ಒಂಜಿ ಖುಷಿ ಬೇತೆ ಜೋಕ್ಲೆಗೆ ಒಂಜಿ ಏನೋ ಬೊಡ್ಡಕೊನೋಲಿ ಇಲ್ಲದ ಜೀವನ ಒಂಜಿ ಪೊರ್ಲುಡು ಪೋಲಿ ಒಂದು ದಾಲಜ್ಜಿಂದಾಂಡ ಟೆನ್ಷನೇ ಇಲ್ಲ ಬರೆಲ್ಲ ಬೇಜಾರು ಎಂಕಲ್ನ ಈತ ಸಮಯಡಿಂಚಿ ದುಮ್ಮು ಪುರತನ ಪೊಯ್ಯ ಅಜ್ಜಿಗೆ ಸರಿ ಓಕೆ ಒಂತೆ ದಿನ ಚಾಲ ಹೊತ್ತು ಇನ್ನು ಎಂಜಾತಿನ ಬಂಡ ಪೊಯ್ಯ 16,000 ಪೊಯ್ಯೋಗಿ 23,000 ರೂಪಾಯಿ ಆಂಡು 34 ರೂಪಾಯಿದ ಕಲ್ಲಿಗೆ 80 ರೂಪಾಯಿ ಆಂಡು ಒಂದು ಯಾಪ್ಪಲ ಇಂಚಾತಜಿ ಏನ್ ಪನ್ಪಿನವೇ ಒಂದು ಫಸ್ಟ್ ಟೈಮ್ ಎಂಕೆಲಿ ಅಂಚಸದ ಈ ಸಾರಿ ದೀಪಾವಳಿ ಎಂಕೆಲೆ ಚಪ್ಪೇನು ಪ್ರತಿ ಎರಡಕ್ಕೇನೆ ದೀಪಾವಳಿ ಎಂಕೆಲಿ ಈ ಸಲ ಚಪ್ಪೆ ಬಣ್ಣ ಕೆಲಸ ಅಜ್ಜಿ ಓಲ್ 2 ಗಂಟೆಲ ಕೆಲಸ ಇತ್ತನತ್ತೆ ಪ್ರತಿ ಒಂಜಿ ರೊಟೇಷನ್ ಹಾಪಿನಿ ಅವು ಹೆಜ್ಜಿಂದ ರೊಟೇಷನ್ ಹೋಲ್ತಾ ಹಾಕೊಂಡು ದಾಲಜಿ ಅಂಚಸ್ರದು ಒಂದೊಂಜಿ ಈ ಸಾರಿ ಬಾರಿ ಬಂಗ 2025 ಬಾರಿ ಬಂಗ ಆನೆಂಕೆಲೆ ಬಂಗದ ಇಲ್ಲು ಕಟ್ಟೋಲೆ ಒಂಜಿ ಬೊಕ್ಕರಿನೊಟ್ಟಿಗೆ ಸಂಬಳ ಹೋಪಿನಿ 1,000 ರೂಪಾಯಿ ಸಂಬಳಿಗೆ ಪಾಡ್ಬೋಡ್ಡ ಒಂಜಿ ಪ್ರತಿ ಎಲ್ಲಿ ಬಂದ್ಬಿನ ಪ್ರತಿ ವರಿಯನ್ನ ಕನಸು ಎಂಕೆಲಿಗೆ 47 ವರ್ಷದ ಬೊಕ್ಕ ಎಂಕಲ್ ಇಲ್ಲ ಅಂಚದ್ದು ಪನ್ ಪ್ರತಿ ವರಿಯನ್ನ ಒಂಜಿ ಕನಸು ಇಲ್ಲಿ ಬಂದ್ಪಿನ ಆಕಲಾಗಲಿ ಎಂಗ್ಲು ಒಂಜಿ ಇಲ್ಲು ಕಟ್ಟಿಗೆ ಒಂದು ನನ್ನ ಫ್ರೆಂಡ್ನಾಗಲಿ ಏರಿಯರ್ ಬಿಡ್ಚಿ ನನ್ನ ಫ್ರೆಂಡ್ನಾಗಲಿ ಇತ್ತಿನ ಇಲ್ಲಿನ ಪರತಿಲ್ಲ ಅಂತ ಅರ್ಥ ಫೌಂಡೇಶನ್ ಪಾಡ್ದಿಸೆ 4 ತಿಂಗಳಾಂಡು ಇಂಚಿರಿ ಕಲ್ಲು ಲಜ್ಜಿ ಅಂಚಿರಿ ಪೊಯ್ಯಲಜ್ಜಿ ಪಾಪಕ್ಕಲು ಬಾಡಿಗೆ ತಿರ್ಲಡುಲ್ಲೇರು ನನ್ನ ಬಂಗದಾಗಲು ಇಲ್ಲು ಕಟ್ಟು ನಾನು ಆಂಡ ಎಂಚಂದ ಕಟ್ಟುವೇರಿ ಪೆಂಕ ಅವೆಂಜಿ ಪಾತೇರು ನಾನು ಬಂದ್ಪೇನು ನನ್ನ ಬಂಗದಾಗಲು ಇಲ್ಲು ಕಟ್ಟನಕ್ಕ ನಿಜ್ಜಿ ಬಂಡದು ಕಾಸು ತಿನ್ನಗಲು ಕಟ್ಟೋಪೇರು ಅಗಲ ಹಚ್ಚಪತ್ತು ಸೊನ್ಪಲ್ಲ ಕೊರ್ದು ಕೊನೇರು ದಾಂತಿನೇ ಏನ ಮಲ್ಪೇರು ಬಂಗದಾಗಲು ದಾದ ಮಲ್ಪೇರು ಬಂದ್ಪೇನು ನಂಜಿ ಯೋಚನೆ ಐಕ್ ಏರು ಐಕ್ ಅಧಿಕಾರಿನಾಗಲಿ ಏರು ಉಲ್ಲೇರು ಅಗಲೊಂಜಿ ಮನಸ್ಸು ಮಲ್ತದು ದುಡ್ಡುದಾಗಲ ಅಂಚಿ ತೂಪಿನ ಬಡ್ಚಪ್ಪ ಬಡವೇರ್ನ ಅಂಚಿ ತೂದೊಂಜಿ ಕರುಣೆ ದೀದಾಗಲೊಂಜಿ ಒಂದಿನ ದುಂಬು ಎಂಚತ್ತನ ಅವೇ ರೀತಿ ಕಡಪಡು ಕೊರಿಯೇರುಂದಾಂಡ ಅವೇಡ್ ಮಲ್ಲ ಉಪಕಾರ ನಮಕ್ ಓಲಜ್ಜಿದೆ ಪಂಡ ಮಾತೇರ್ಲು ವರಿ ಪನ್ಪೇರ ಅವಲಿ ಅರ್ಧಸ್ರದೊಂಜಿ ಎಂಕೆಲೆಗೆ ಈ ಸಾರಿ ಬೇಗ ಇಲ್ಲು ಕಟ್ಟುನ ಕಾಂಡು ಪನ್ಪಿನೊಂಜಿ ಅಗಲೊಂಜಿ ಮನಸ್ಸೊಂಜಿ ಆಸೆ ಪುಂಡು ಒಂಜಿ ಆಶೀರ್ವಾದ ಅಲುಪುಂಡು ಅಗಿಲೆಗೆ ಅಚದ ಏರು ಅಧಿಕಾರಿನಾಗಲು ಇಲ್ಲೇರು ಅಗಲೊಂಜಿ ಮನಸ್ಸು ಮಲ್ತಿರಡ ಪ್ರತಿ ವರಿಲ ಸಂತೋಷ ಉಡುಪು ಎನ್ಪೇನೊಂಜಿ ಅಭಿಪ್ರಾಯ ಒಂಜಿ ಕಾಲ್ ಬತ್ತುಂಡು ಒಂದಿನ ಕಾಲ್ ಬತ್ತದಾಯ ಬೊಕ್ಕ ಪಾತೇರಿ ಹಿಂದಿಡು ಪಾತೇರಿಗಿನ ಏರ್ ಪಾತೇರಿಗಿನ ನಾನು KBC ಬಂದೇರು ಯಾನು ಯೋಚನೆ ಮಾಡ್ತೀನಿ KBC ಬಂಡದ ದಾಂಡದು ಯಾನು ನಿಜವಾದ ತೂಪಿನ ಏಲತ್ತು ಬಕ್ಕೆ ಹೆಂಗೆ KBC ಬಂದು ಏನಂದ್ರೆ ಹೆಂಗೆ ಗೊತ್ತಿತ್ತು ಐಕೆ ಹೆಂಗೆ ನಾಚಿಗೆ ಹಾಕೊಂಡು ನಾನು ಪಂಡ್ರೆ ನೆಕ್ಸ್ಟ್ ಯಾನು ಅಂದ ಹೆಂಗೆ ಗೊತ್ತಿಜ್ಜಿ ಬಂಡದು ಫೋನ್ ದೀಯ ಕುಡರ ಪಂಡು ಕಾಲ್ ಮಲ್ತೇರು KBC ಯಾನ್ಗೆ ಅಪಗನಿಕಂಡೆ KBC ಬಂಡ ದಾದ ಬಂಡದು ಅದಕ್ಕೆ ಅವ್ರು ಕೌನ್ ಮನೆ ಕರಡ್ಪತಿ ಇಂಡೇರು ಯಾನು ಎನ್ನದೆ ನಮ್ಮ ಫ್ರೆಂಡ್ನಾಗಲಿರಲ್ಲ ಮಂಗೆ ಮನ್ಪೇರು ನಮ್ಮನ್ನು ಬಂಡದು ಐಕೆ ಬಕ್ಕೆ ಏನು ಬಂಡೆ ಮೇಡಮ್ ತುಲೆ ಯಾನು ವರ್ಮನೆ ಕ್ಲಾಸ್ ಫೈಲ್ ಆತೀನಿ ಬೊಕ್ಕ ನಿಗಿಲ್ಕೇನ ಪ್ರಶ್ನೆಗೆ ಏನಾಡ ಆನ್ಸರ್ ಇಜ್ಜಿಂದಾಂಡ ಇತ್ತೆ ನಮ್ಮೂರ್ದಾಗ ಎಲ್ಲಿಗೆ ಗೊತ್ತು ನಮ್ಮ ಬಗ್ಗೆ ನಾನು ಅವಿಕ್ಕೆ ಬರ್ತದೆ ಯಾನು ಏನೇನು ಪಂಡೆ ನಾನು ಇಡೀ ಊರು ತೂಪು ಎಂಕೆ ನಾಚಿಗೆ ಹಾಕೊಂಡು ಬರ್ಚಿ ಮೇಡಮ್ ಎಂಕ ನಾಯ್ಕೆ ಬರ್ಪುಜಿ ಪಂಡೆ ಐಕೆ ಅದಗಾರ ಪಂಡೇರು ಇಲ್ಲಿ ಎನರ್ದು ಲಾಯ್ಕ್ ಹಿಂದೀರ್ ಮಾತೇರು ದೇ ಪಂಡಾರ ನಿಖಿತ ಮೇಡಮ್ ಬಂದು ಬಂಗಾಲಿ ಏನು ಬಂಗಾಲಿ ಎಂಕ್ ಹಿಂದಿ ಬರ್ಪುಜಿ ಸರಿ ಕಟ್ಟಿ ಎನರ್ದು ಎಡ್ಡೆ ಈರು ಮಾತೇರುವರು ಈರು ಬಲ್ಲೆ ಈರೇ ಸಪೋರ್ಟ್ ಮಲ್ಪೇರಿಗೆ ಕುಡೊಂಜಿ ಏರಂಡಲ್ಲ ಸೆಲೆಬ್ರಿಟಿ ಬರ್ಪೇರು ಇಂಡೇರು ಐಕ್ ಬೊರ್ಚಿ ಮೇಡಮ್ ಎಂಕ ಇಷ್ಟ ಅಜ್ಜಿ ಪಂಡೆ ಕುಡೊಂಜಿ ದಿನ ಕಾಲ್ ಮಲ್ತಿ ಬಕ್ಕ ಪಂಡೇರು ಯಾನು ರವಿ ಇರಡೊಂಜಿ ರಿಕ್ವೆಸ್ಟ್ ಮನ್ಪೆ ಏನಿ ಪನ್ಲೆ ಮೇಡಮ್ ಪಂಡೆ ಅಪಕಾರ ಪಂಡೇರು ಈರು ಮಲ್ಪನ ವರ್ಕ್ನು ಕುಡರಿ ಮಲ್ಪೋಡ ಬೊರ್ಚಾಗಿ ಹಿಂಡೇರು ಮಲ್ಪೋಡು ಪಂಡೆ ದಯಪಂಡ ನಮ್ಮದು ಏನು ಬೈದಿಂಡು ಅವು ಐಕ್ ಹಾಂ ಸರಿ ಮೇಡಮ್ ಉಂಡೆ ಅವಿಡೊಕ್ಕ ಈರು ಬರೋಡು ಉಂಡೇರು ಹಾಂ ಬರ್ಪಂಡೆ ಅಂದು ಎನ್ನ ನಂಬರ್ ಏರು ಕೊರಿಯೇರಿಗೆ ನಿಗೆಲಿಗೆ ಏರೇನು ಪಂಡೇರಿಗೆ ಹೆಂಗೆ ನಾನು ಪಂಡೇರು ಎಂಕ್ಲೀರೇನು ಯೂಟ್ಯೂಬ್ ಮಸ್ತ್ ಟೈಮ್ ಇಂಚಿ ಫಾಲೋ ಮಲ್ತೊಂದುಲ್ಲ ಅಂಚೆ ಈರು ಡೈರೆಕ್ಟ್ ಸೆಲೆಕ್ಟ್ ಆತಿನಾರು ಇಂಡೇರು ಕಾಂಡು ಪೋದಾಯಿ ಬೊಕ್ಕ ನೆಕ್ಸ್ಟ್ ಎಂಕ್ಲೊಂಜಿ ಕುಲ್ಲೆರೆ ಹೋಟೆಲ್ ಕೊಡ್ತೀರಿ ಏನ 10,000 ದಿನದ ರೆಂಟ್ ಆಂಡ್ ಪೂರ ₹1 ಖರ್ಚು ಮಲ್ಪಂದೆ ಬಾಂಬೆ ಪೋಯ KBC ಐತೆ ಉಲಾಯ್ಪ ಸ್ಟುಡಿಯೋದ ಉಲಾಯ್ಪ ಅವು ನಿಜವಾದ ಪಿದಾಡ್ ಒಂಜಿ ತೂವೇರೆ ಬಂದು ಒಂಜಿ ಡೈರೆದ ಲಕ್ಕಂಡು ಐತೆ ಉಲಾಯ್ಪ ಈ ತಟ್ಟಿ ನಿಜವಾದ ಎಂಕ್ ಯಾನ್ ತೂತಿನ ಅವತಾರ ಫಿಲ್ಮ್ ನಿನ್ನೆ ಪಾಣೆಂಕ್ ಫುಲ್ ಲೈಟಿಂಗ್ ಐತೆ ಉಲಾಯ್ಪ ಈ ತಟ್ಟ ಒಂಜಿ ಸ್ವರ್ಗನೆ ಅನ್ ಮನ್ಪೆ ಪೋಣ್ ಪೂರ ತುಯ್ಯೆ ತೂದಾಯ ಬಕ್ಕ ಹಾಟ್ ಸೀಟ್ ಪೂರ ತೋಜೇರೆಂಕ್ ಐಟ್ ಬಚ್ಚನ್ ಸರ್ ಕುಲ್ವೇರು ನೆಟ್ ಈರು ಕುಲ್ವಾರು ನೆಟ್ ಕೂಡ ಸೆಲೆಬ್ರಿಟಿ ಬತ್ತು ಕುಲ್ವೇರು ಪೂರ ಬಂದು
ಅದ ಬಗ್ಗೆ ನಾನು ಗೆಸ್ಟ್ ರೂಮು ಕಡೆ ಪುಡಿಯರು ಅಲ್ಲಿ ಹೋದು ಕುಲ್ಲುದಾಯ್ಬೇಕ ಅನ್ಫಮ್ ಕೇರ್ ಸರ್ ಬತ್ತೀರು ಆರು ಎಂಚ ಪಂಡ ನಮ್ಮ ಬರಿತಿಲ್ಲದರ ನಕ್ಕನ ಎತ್ತೀರಿ ದೇವಂಡ ಯಾನೇತು ಕಾಂಡೆ ಹೋಟೆಲ್ ಏನಪ್ಪ ನರ್ರೊಂಜಿ ಪಿಕ್ಚರ್ ತೂತೇನು ಆಡಪಂಡೆ ಸರ್ ಯಾನಿರೇನು ತುಯ್ಯೆ ಐಟ್ಲ ಸೇಮ್ ನೆಟ್ಲೇರು ಸೇಮ್ ಇಲ್ಲ ರೆಂಡೇನು ಐಕಾರ್ ಪುಗ್ಗೇಲ್ ಕೈ ಪಡ್ದು ಗಮ್ಮತ್ತು ಪಾತೀರಿಯರು ಅಪ್ಪಗೆಂಗೆ ಒಂಚೂರು ಕ್ಲೋಸ್ ಆಯ್ರು ಅರಡ ಪಾತ್ರೆ ಪನಾನೇ ಬಚ್ಚನ್ ಸರ್ ಬತ್ತೀರು ರವಿಜಿ ನಮಸ್ಕಾರ ಪನ್ನಾಗ ಎನ್ನ ಕನ್ನಡ ಪೂರ ನೀರು ಬತ್ತಾತನು ದಯಪಂಡ ಎಂಕಲ್ನ ಏರ್ಪೋರ್ಟ್ ಹಿಡ್ದು ಆ KBC ಹೋಟೆಲ್ ಮುಟ್ಟವ್ರು ಲೆತ್ತೋತಿನಾರು ರಾಜಸ್ಥಾನದಾರು ಡ್ರೈವರ್ ಆರ್ಪನ್ ಪೇರು ಸರ್ ಈರು ಮಸ್ತ್ ಲಕ್ಕಿ ಈರು ಕರ್ನಾಟಕ ಬರ್ತದೆ ಬಚ್ಚನ್ ಸಾರ್ನ ಎದುರು ಕುಲ್ಲುದು ಪಾತಿರುವರು ಪಂಡ ನಿಜವಾದ ಈರು ಗ್ರೇಟ್ ಯಾನು ಈತ್ತು ವರ್ಷ ಮೂಲ ಡ್ರೈವರ್ ಇಲ್ಲ 7 ವರ್ಷ ಉಂಚಿ ಯಾನಾರನ್ನ ಬೆರಿಲ ತೂತುಜಿ ಬಂಡೇರು ಬುಲ್ತೇರಾರು ಎಂಕೆ ಬೇಜಾರಾನ್ ಹೌದು ಏಕೆ ಅಂಡೆ ಅರ್ನ ಗಾಡಿ ಬತ್ತಿನ ಸೀದಾ ಸಟ್ಟದು ಲೈಫ್ ಓಪನ್ಗೆ ಪಿದೈ ಓಲ್ಲ ಉಂತುಜಿ ಗಾಡಿ ಸೀದಾ ಸಟ್ಟದು ಲೈ ಬತ್ತು ಆ ಗೆಸ್ಟ್ ರೂಮ್ ಹುಡ್ದು ಐಟು ಅರ್ನ ರೂಮ್ ಹುಡ್ದು ಅರ್ ಸೀದಾ KBCದ ಚಾಯರ್ಗೆ ಬರ್ಪೀನಿ ಅಂಚಸ್ರದು ಅರ್ಬಂಡೇರಿ ಅಂಡ ಬೊಕ್ಕ ಮೇರು ರವಿಜಿ ನಮಸ್ಕಾರ ಬನ್ನೆ ನಾನು ಬುಲ್ತು ಕಣ್ಣು ನೀರು ಬತ್ತಾತ ನನ್ನ ಕಾರ್ ಪತ್ತಿರ ಬಯ ಯಾಕೆ ಜಿಜ್ಜಿ ಎಂಕ್ಲು ಪೂರ ಬುಡೆ ಜೋಕ್ಲೆನ್ ಪೂರ ತೂವಂ ಪೋಯಿನಿ ಈರು ಅಂಚ ತೂರ್ದ ಜೋಕ್ಲೆನ್ ತೂವಂ ಪೋಯಾರು ಹ್ಯಾಟ್ಸಪ್ ರವಿಜಿ ಬಂಡೇರು ಒಂದು ವಾಟ್ಸಿಟ್ಟು ಒಲ್ಲಿ ಸೊಂಬೋದು ಪೊಗ್ಗೆಲ್ ಕೈಪಾಡುಕುಲು ಕುಲ್ದಾಂಡು ವಾಟ್ಸಿಟ್ಟು ಕುಲ್ದೆತ್ತಿಗೆಲೆ ಬಡ ಅನ್ಪಂದು ಮೊಗಲ್ನದ ಆದ ಪ್ರಶ್ನೆ ನಮ್ಮ ದುಂಬೇ ವರ್ಂಬ ಬೈಲಾತಿನಾಗ್ಲಿ ಹಂಗೆ ಪೂರ ಪೋಡ್ಗೆ ಒಂದುಂಡು ಏನಕ್ಕೆ ಏನು ಬೇರು ಬಂದು ಕಂಡಕ್ಕೆ ಆರೊಂಜಿ ಎಂಕೊಂಜಿ ಎಡ್ಡೆ ಪಂತೇರು ಪಂಡ ಓಲು ಬ್ರೇಕ್ ತಿಕ್ಕಂಡು ಅಪ್ಪಗಾರ ಎಂಕ್ ಪಂದು ತಿನ್ ಕಾಲೀತೆ ರವಿಜಿ ಡರ್ನೆ ಕನ ಆಶ್ಕಾರ ಬಂತು ಅವನು ಏತು ಸಲ ಬಂತೇರ್ದು ಹೆಂಗೆ ಗೊತ್ತುಜಿ ಎಂಗೆ ಅರ್ನ ಮಿತ್ತು ಬೊಕ್ಕ ಆ ಸೀಟ್ದ ಮಿತ್ತು ಎದಗ ಪೋಡಿಗೆ ಹೋಯಿನ ಪಂಡ ಆರು ಎದಗ ನಮ್ಮಡ ತುಳು ಬಾತೇರಿ ಇರ್ದುಲಿ ಅಪ್ಪಗ ಎಂಕ ಆ ಪೋಡಿಗೆನೇ ಹೋಯಿನಿ ಅಪ್ಪ ಅವಿಡ ಬಕ್ಕ ಏನಾರ ಬಿಂದಾಸ್ ಬಾತೇರಿ ಪಂಡ ಆ ಒಂಜಿ KBCದ ಪ್ರೋಗ್ರಾಮು ಎನ್ನ ಲೈಫ್ ಸೈಯನ ಮುಟ್ಟ್ಯಾನ ಮದ ಪೇರೇಜಿ ಅರ್ನ ಪಾತೆರ ಅರುಂಜಿ ವ್ಯಕ್ತಿ ತುಲಿ ಏನು ಪನ್ಪಿನ ಆರು ಇನಿಕ್ಲ ಆತ್ಮಲ್ಲ ಸ್ಟಾರ ಬೇರೆ ರೀಸನ್ ದಾದ ಪಂಡ ಅರ್ನ ಪ್ರೀತಿ ಆರೊಂಜಿ ಒರಿಯಡ ಪಾತೆರು ವಿರಡ ಎತ್ತು ಪೊರ್ಲುಡು ಭಗವಚನಡು ಎತ್ತು ಲಾಯ್ಕ ಪಾತೆರು ರೆಕ್ಸ್ಪೆಕ್ಟ್ ಕೊರ್ದಿ ಎತ್ತು ಎಲ್ಲೇ ಜೋಕುಲು ಬರ್ತನಲ್ಲ ರೆಕ್ಸ್ಪೆಕ್ಟ್ ಕೊರ್ದಿ ಯಾರು ಪಾತೆರ್ನಾರು ಕೆಲವರು ಎಂಚಪ್ಪು ಬೇರು ಪಂಡ ಒಂಜಿ ಡ್ರಾಮಾಡೊಂಜಿ ಕಾಮಿಡಿ ಮಲ್ತೇರ ಸೀರಿಯಲ್ ಒಂಜಿ ಪ್ರೋಗ್ರಾಮ್ ಮಲ್ತೆ ಬರ್ತೀರ ಅಗ್ಲು ನೆಕ್ಸ್ಟ್ ಊರಿಗೆ ಬರ್ತಿ ಬಕ್ಕ ನಮ್ಮ ಆ ಕ್ಲೀನ್ ಎತ್ತು ಮಾತಿರೋಡು ದೇವಂಡ ಅಗ್ಲು ಮಲ್ಲ ಜನ ಬಟ್ ಮೇರ್ ಅಂಚತ್ತು ಮೇರು ನಮ್ಮ ತೂಜಿಡಲ್ಲ ಆರಾದಲ್ಲಿ ಎತ್ತ ಬರ್ತೀರಿ ರವಿಜಿ ನಮಸ್ಕಾರ ನಮ್ಮ ತೂ ಪೂಜ ರವಿಜಿ ನಮಸ್ಕಾರ ಪನ್ಪೇರು ಆತು ಲಾಯ್ಕ ಬರ್ತೀರಿ ಏನ ಪನ್ಪಿನಿ ಐಕಾರ್ ಇನಿಕ್ಲ ಹೀರೋ ಅದೇ ಇಲ್ಲಿರು ಮಸ್ತ್ ಎಡ್ಡೆ ಪ್ರೋಗ್ರಾಮ್ ತುಲಿ ಅರ್ನ ಮರ್ಮಲ್ ತುಳುತ್ತಾರೆ ಏನು ಪಂಡೆ ಅರ್ನ ಮೇಡಮ್ನ ಐಶ್ವರ್ಯಜಿ ಮೇಡಮ್ನ ಇಲ್ಲಾಗ್ಲ ನಮ್ಮ ಇಲ್ಲಾಗ್ಲ 1 ಗಂಟೆದ ಸಾದಿ ಪಂಡೆ ಅಂಚ ನಮ್ಮ ಒಂಜಿ ಪರಿವಾರದಾಗಲ ಅದು ಪೋಯಂಡ್ರೆ ಹೆಂಗೆ ಮಸ್ತ್ ಖುಷಿ ಆಯ್ತು ಪಾತ್ರ ದೇವಂಡ ತುಲಿಯ ಅಕ್ಲು ಪುನ ಡೆಲ್ಲಿಡು ಮುಂಬೈ ಇಡುಪುನಾಗಲು ನಮ್ಮ ಊರು ಉಪ್ಪುನಾಗಲು ஆனால் நம்ம ಒಂಜೆ ಫ್ಯಾಮಿಲಿ ಬಂದ್ಮೇಲೆ ಭಾವನೆ ಎಪ್ಪೇರೆ ಪೋದೈತೆ ಯಾರು ಹೀರೋ ಅದೇ ಅಂಚಸದ ಹೆಂಗೆ ಅವೇನು ಒಂಜಿ ಯಾನು ಅವಿಡಕ ವಾ ವೇದಿಕೆಗೆ ಪಾಡು ಬಟ್ ಐತ ಉಲಾಯ್ದ ಒಂಜಿ ಘಟನೆ ಅವು ನಮ್ಮ ಮನಸ್ಸು ಹಚ್ಚಿ ಪಾಡ್ದಿತ್ತು ಬತ್ತನ 5 ಲಕ್ಷಡು ಅವು 25 ಲಕ್ಷ ಕುಡುಂಜಿ ಮೇಡಮ್ಗೆ 25 ಲಕ್ಷ ಎಂಕ್ ಆ ಎನ್ನಟ್ಟು 25 ಲಕ್ಷಡು 16 ಲಕ್ಷ ಟ್ಯಾಕ್ಸ್ ಕಟ್ಟಾಪ ಬಕ್ಕದ ಊರಿನ 16 ಲಕ್ಷ ಎಂಕ್ ಬತ್ತಿ ಬಕ್ಕ ಅವೇನು ಯಾನು ಎಂಕಲ್ಲ ನಮ್ಮ ಕಟ್ಪಾಡಿ ಪ್ರೋಗ್ರಾಮ್ ಮಲ್ತಿದ್ದು 7 ಜೋಕ್ಲಿಗೆ ತಾನೇ ಕೊರ್ದು ಬಿಡಿಯೋದು ದಯಪಂಡ ನಮಕ್ ಬೊಡ್ಚಿ ಉಂಡದು ನಮಕ್ ಇನಿಕ್ ಈತು ಖುಷಿ ಟುಪ್ಪೇರೆ ಕಾರಣ ಎರಡ ಕಾಸಿಜ್ಜಿ ಅವು ಹೆಂಗೆ ಕೊಂಚ ಖುಷಿ ದೇವಂಡ ಕಾಸು ಏತು ಜಾಸ್ತಿ ಹೋಗ್ಕೊಂಡು ಅದಾಗ ಟೆನ್ಷನ್ಲ ಜಾಸ್ತಿ ನೆಮ್ಮದಿಲ ಹಾಳಾವಂಬ ಹೋಗ್ಕೊಂಡು ಅದಕ್ಕೋಸ್ಕರ ಏನು ವ್ಯಾಪಲ ಒಂಜಿ ವೇದಿಕೆಡು ಪನ್ನ ಪನ್ಪೆ ಕಾಸು ಹೆಚ್ಚು ಉಪ್ಪೇರೆ ಬಲ್ಲಿ ಡೈಲಿ ಬೆಂದು ಡೈಲಿ ತಿಂಡನೆ ಆರೋಗ್ಯ ಪನ್ಪಿನ ಅಂಚೆ ಫಂಡ್ ಕಲೆಕ್ಷನ್ ಅವನಾಗ ಬರ್ಪು ಕಾಸು ಇಜ್ಜಿನ ಪಂಚಿ ಕೊರ್ಪೇರು ಕೆಲವರು ನಾಡು ಮತ್ತು ಕೊರ್ಪೇರು ಕೆಲವರು ರವೆಣ್ಣ ಎಂಕಲಿ ಏನು ಕೆಲವರೇ ಪನ್ಪೆ ಇಜ್ಜಿ ನಿಗಿಲ್ ಪೇಷಂಟ್ಗೆ ಕೊರಲಿ ಏನು ಪೇಷಂಟನ್ನು ಪಾತಿರುವೆ ಅಂಚೆ ಆ ಅಷ್ಟಮಿದ ಕಾಸನ್ನು ಒಂಜಿ ಎಡ್ಡೆ ಜಾಗಗೂ ಎಡ್ಡೆಡ್ಡೆ ಇದಕ್ಕೆ ಉಪಯೋಗ ಮಲ್ಪೊಲಿ ಪಂಡದು ಅಪಗ ಮಂಡಿ ಬತ್ನೇಟಿ ಕೆಲವ್ರದ ಜವನೇರು ಮಲ್ತೊಂದುಲ್ಲೆ ಇರ್ದುಲೆ ಜವನೇರ್ನ ಒಂಜಿ ಯೋಚನೆ ಶಕ್ತಿನೇ ನಾನು ಯಾಪಲ ಮೆಚ್ಚುವೆ ದಯಪಂಡು ಇನ್ನೀ ಮೋಜಿ ಮಸ್ತಿ ಪನ್ಪಿನಾಗಲು ಎತ್ತೋ ಟೀಮ್ದಾಗಲು ನೆಂಕ್ಲ ಆ ಬಾಲ್ಯ ಕೊರ್ಪರವೆಣ್ಣ ಈ ಬಾಲ್ಯ ಕೊರ್ಪ ಈ ಬರ್ಪರ ಅದಾಗ ಅವಿಡ್ ಮಿತ್ತದ ಖುಷಿದಾದೊಂಡು ನಮಕ್ ನಮ್ಮನೆ ಮಲ್ತಿನ ಬೇಲೆ ಅಂತ ಬನ್ನೊಲ್ಲೈತೆ ಯಾನುಂಜಾದ ಪನ್ಪಿನ ಪಂಡ ನಿಜವಾದ ಜೋಕ್ಲೆಗ್ ಮೇಯ್ನ್ ಬೋಡುಪುಂಡು ಸಂಸ್ಕಾರ ದೇಪಂಡ ಸಂಸ್ಕಾರ ಓಲು ತತ್ತು ಪೋಪುಂಡು ಅದಾಗ ಅವ್ಲು ಜೋಕುಲು ತತ್ತೊಂದು ಪೋಪ ನಮ್ಮ ಈ ಟೆನ್ಷನ್ ತುಳುನಾಡು ಎಂಚ ಬಂಡೆ ಓಲೆ ತೊಡು ತುಳುನಾಡ್ದಾಗ ಲೆಗ್ ನಮ್ಮ ಸಂಸ್ಕಾರ ಪಂಡು ಕೊರುಡು ಬಂದು ದಾಲಜ್ಜಿ ದೇಪಂಡ ಅವು ಬ್ಲಡ್ ಡೇ ಬರ್ಪುಂಡು ನಮ್ಮ ಸಂಸ್ಕಾರ ಎಂಚಪ್ಪ ದೇಪಂಡ ನಮ್ಮ ತಮ್ಮಲೆ ಹಳ್ಳಿ ಎಂಚತ್ತಿರು ನಮ್ಮ ಪಪ್ಪಮ್ಮ ಎಂಚತ್ತಿರು ನಮ್ಮ ಅಣ್ಣನಗ್ಲಿ ಎಂಚತ್ತಿರು ನಮ್ಮ ಅವೇನು ತೂದು ನಗರ ನಮ್ಮ ಐತೆ ಪಿರಿಯಡ್ ಬೈದಿನಾಗಲಿ ಅಂಚದು ಪನ ತುಳುನಾಡ್ದಾಗ ಲೆಗ್ ಏನು ಸಂಸ್ಕಾರದ ಬಗ್ಗೆ ದಾಲ ಪನಡುಂದು ದಾಲಜ್ಜಿ ದೇಪಂಡ ಬ್ಲಡ್ ಡೇ ಉಂಡು
ಇತ್ತೆದಾದ ತಿನ್ ಪಂಡ ಹೆಚ್ಚಿನ ಜವನರಿಗೆ ಒಂಜಿ ಲೈಫ್ನ ಎಂಜಾಯ್ ಮಲ್ಪುನು ಲೈಫ್ನ ಶೋಕಿ ಮನ್ಪುನ ಒಂಜಿ ಫೀಲ್ಡ್ ಜಾತಿರ್ ದಯಪಂಡ ಎಂಕಿಲ್ ಬೆನ್ರೆಜ್ಜಿ ಕುಲ್ದಿನಡೆಗೆ ಎಂಕಿಲ್ ಲಕ್ಷ ಗಟ್ಟಲೆ ಕಾಸು ಆವಡೊಂದು ದಯಪಂಡ ನಮ್ಮ ಅಪ್ಪೆಮ್ಮೆ ನಮ್ಮನ್ನು ಏತು ಬಂಗ ಬಿಡ್ದು ಕಂಡೋಡ ಕೂಲಿ ಕೆಲಸನ ಮಲ್ತದು ಓಲು ಓಡೋಡು ಬೆಂದು ಓಲೋಲು ಬಂಗೋಡು ಬೆಂದು ನಮ್ಮನ್ನು ಸಾಂಕದು ನಮಗೊಂಜಿ ಎಜುಕೇಷನ್ ಕೊಡ್ತೀರು ಹಗಲು ಎಜುಕೇಷನ್ ಕೊಡ್ತೀನಿ ಐಕದಕ್ಕ ಏನೊಂದು ಎಡ್ಡೆ ಬೇಲೆ ಸೇರಿದು ಎನ್ನ ಪಪ್ಪ ಅಮ್ಮಂತೂ ಓಡು ಪನ್ಪಿನ ಒಂಜಿ ಭಾವನೆ ಆಗಲ ಎತ್ತಿನಂದಾಂಡ ಇಚ್ಚತ್ತ ಮತ್ತು ಈ ಬೆಟ್ಟಿಂಗಿಗೆ ಈತ ಏನೈತೆ ಪೂರ ಹೊಸ ಸ್ಟಾರ್ಟ್ ಆದ ಹನಿ ಟ್ರ್ಯಾಪು ಈ ಬೊಕ್ಕ ಡ್ರಗ್ಸ್ದ ಗಾಂಜದ ನೆತ್ತ ಬಿರೋಡು ಖಂಡಿತ ಬೂರ್ದು ಬೇರೆ ಬಂಡ ನಿಜವಾದದಾದ ಬಂಡ ಅಕಲ್ನ ಮಂಡೇಡು ಎಂಕೆಲೆಗೆ ಬೆನೋಡೊಂದುಜ್ಜಿ ಅಪ್ಪೆಮ್ಮೆ ಮಲ್ಲೆ ಮಲ್ದಿರು ಈ ಆನಲೆಗೆ ಎಂಚೊಪ್ಪೋಡು ಬಂಡ ಒಂಜಿ 2-3 ಲಕ್ಷದ ಬೈಕ್ ಬೊಕ್ಕೊಂಜಿ 50,000 ಕೈಟ್ ಒಂಜಿ ಮೊಬೈಲ್ ಎತ್ತಿನಂದಾಂಡ ಅಗಲ ಲೈಫು ಬೊಕ್ಕ ನಡೆ ಮುಗಿನ ಬೊಕ್ಕ ಎಂಜಾಯ್ ಅಗ್ಲು ಯೋಚನೆ ಮಲ್ಪೂಜೇರು ಇತ್ತೆತ್ತ ಕಾಲ ಎಂಚೊಂಡು ಪಂಡ ಬೈಕ್ ಅನ್ಕೊಂಡು ತಾಂಟೈರೆ ಆಕ್ಸಿಡೆಂಟ್ ಮಲ್ತಿರು ನೆಕ್ಕಲು ಮೊಗಲು ಬೆಡ್ಡಿಡು ಬುರೋಂಬೇರು ದುಂಬುದ ಕಾಲೋಡು ಎಂಚತ್ತನ ಬಂಡ ನಮ್ಮ ಅಜ್ಜರೇನಕ್ಕೆ ನಮ್ಮಮ್ಮ ಪಪ್ಪ ಅಮ್ಮನ ಅಗ್ಲು ಸಾಂಕೊತ್ತೀರು ದೇಪಂಡ ಅಗಲ ಚಾಕರಿ ಮಲ್ತೋತೀರು ಇತ್ತೆ ಎಂಚೊಂಡು ಪಂಡ ಜೋಕ್ಲೇನು ಅಪ್ಪೆಮ್ಮೆ ಸಾಂಕೊಂಡು ಚಾಕರಿ ಮಲ್ಪುನು ಆಸ್ಪತ್ರೆದ ಬೆಡ್ಡಿಡು ಪೂರ ಏನು ಎತ್ತೋ ತೂತೆ ತೂದು ಬೈದಿನೇ ಅದಕ್ಕೋಸ್ಕರ ಪನ್ಪಿನಿ ನನ್ನತ ಜವನಿರು ಒಂಜಿ ಯೋಚನೆ ಮಲ್ಪಲೆ ಒಂದು ಲೈಫ್ ನಮಗೂ ಕುಡರಂತೂ ತಿಕ್ಕೂಜಿ ಅಂಚಸ್ತುಪ್ಪನಾಗ ಏನ ಮಲ್ಪಡೋ ಒಂಚೂರು ಯೋಚನೆ ಮಲ್ತೊಂದು ಮಲ್ಪಲೆ ದೇಗತ್ತುಂಡೆ ಲೈಫ್ಡು ಹೊರ ತತ್ತು ಪೋಯ ಅನ್ನಾಂಡ ತುಲೆ ಲಾಸ್ಟಿಗೆ ಎಜುಕೇಷನ್ ಫೈಲ್ ಆವಲಿ ನಮ್ಮ ಮ್ಯಾಚ್ ಏನ ಗೇಮು ಗೊಬ್ಬುವ ಐಟು ಸೋಪೋಲಿ ಅಂಡ ಲೈಫ್ಡು ಹೊರ ಸೋತಂದಾಂಡ ಖಂಡಿತ ಲೈಫ್ಡು ಮಿತ್ತು ಬರೆ ಸಾಧ್ಯ ಜದಾಗ ಲೈಫ್ಡು ಸೋತಿನಾಗಲು ಏನ ಮಲ್ತೊಂದಿರು ಪಂದು ನಿಗೆಲಿಗೆ ಗೊತ್ತುಂಡು ಅವೇನು ಪೂರ ಏನು ಪನ್ನಡುಂದಾಲಜಿ ಓವು ಎಡ್ಡೆ ನಾವು ಬೋಡು ಅವೇನು ಮಾತ್ರ ಯೂಸ್ ಮಲ್ಪಲೆ ಬೊಡ್ಚನ್ನ ಬುಡ್ಲೆ ನಮಕ್ ಅವು ಬೊಡ್ಚಿ ಬಂಡ ನಿಗಲ ಮಂಡಿಡ್ದು ಅದಪ್ಪೊಡು ಬಂಡ ಯಾನ್ ಕಡೆಯ ಮುಟ್ಟೆ ಎನ್ನ ಪಪ್ಪ ಅಮ್ಮನ ಪೊರ್ಲುಡ್ತು ಓಡು ಪನ್ಪಿನ ಎನ್ನ ಮೆಗ್ದಿ ಪಲ್ದಿ ಮೆಗ್ಗೆ ಪರೆ ಅಗಲೊಟ್ಟು ಖುಷಿಟ್ಟು ಪೊರ್ಲುಡುಪೆ ನೆತ್ತ ಮದ್ದೆಡಿ ಏರಾಂಡಲ ಬತ್ತ ಜಾಯಿನ್ ಇರೋದು ಎಂಕ ಅಗತ್ಯಜ್ಜಿಂದ ಎಂಚ ಕುಲ್ಲುದು ಪಪ್ಪಮ್ಮನ ಬಗ್ಗೆ ಯೋಚನೆ ಮಲ್ತೊಂದು ಪೋಯರಂದ್ರೆ ಖಂಡಿತ ಪನ್ಪೆ ನಿಗಲೆ ಗೋಲ್ಡನ್ ಲೈಫ್ ಅನ್ಸದು ಪನ ಬೊಡ್ಚನ್ನ ಮಂಡೆ ಪೂರ ಪಾಡನಂದೆ ನಿಗಲಿ ಒಂಜಿ ದೇವರು ಕೊಡ್ತಿನ ಒಂಜಿ ಲೈಫ್ ಉಂಡು ನಿಜವಾದ ಪನ್ಪೇನ್ ನಮ್ಮ ಈ ಭೂಮಿಗೆ ಬರೋಟ ನಮ್ಮ ಅಪ್ಪ ಅಮ್ಮ ಏತೋ ಪುಣ್ಯ ಮಲ್ತಪ್ಪೋಡು ಅವೇನು ಎನ್ನುಗ ನಮ್ಮ ನಿಗಲ್ನ ಬೆಟ್ಟಿಂಗ್ ಕುಲ್ದಿನಡೆಗೆ ನಿಗೆ ಲಕ್ಷ ಗಟ್ಟಲೆ ಹೌದು ಅಂಚೆ ಲಕ್ಷ ಗಟ್ಟಲೆ ಮಲ್ಪುನತ್ತನ ನಮ್ಮ ಇಡೀ ಊರುಡು ಪೂರಗ್ಲ ಕೋಟಿ ಗಟ್ಟಲೆ ಕಾಸು ಮಲ್ತ ಆರಾಮುಡು ಕುಲ್ದುವೇರು ನಮ್ಮ ಅಪ್ಪೆಮ್ಮನಕ್ಕ ಕಂಡುಡು ಬೇಲೆ ಕೂಲಿ ಬೇಲೆ ಮೇಸ್ತ್ರಿ ಕೆಲಸ ಒಂದು ಪೂರ ಮಲ್ತೊಂದು ಪೋತುವೈರು ಅಂಚಸ್ತಪ್ಪನಾಗ ಅಗಲ ಬಗ್ಗೆ ಎಂಚೂರು ಯೋಚನೆ ಅಲ್ಪಲಿ ನಿಗಲ್ನ ಬಗ್ಗೆ ಯೋಚನೆ ಮನ್ಪೊಡ್ಚಿ ಅಗ್ಲು ಎನ್ನ ಅಪ್ಪೆಮ್ಮೆ ಸಾಲ ಮೂಲ ಮಲ್ತೇನ ಸಾಂಕದೇರು ಅಕ್ಲಿಗೋಸ್ಕರ ಅಂಡಲೆ ಏನು ಬದುಕದಾಗಲಿ ಜಡ್ಡೆ ಲೈಫ್ ತೋಜೆ ಪನ್ಪಿನ ಒಂಜಿ ಯೋಚನೆ ಮಲ್ತೊಂದು ನಿಗಲ್ನ ಫ್ಯೂಚರ್ ನಿಗಲ್ ಸಟ್ಟು ಮಲ್ತೊಂದು ಪನ್ಪಿನ ಒಂಜಿ ಅನ್ನೊಂಜಿ ಆಸೆ ನಿಗಳೊಂಜಿ ವಿನಂತಿ ಉಂದೆನ್ನ ಬೆಟ್ಟಿಂಗ್ ಪಾಡ್ದು ಲಕ್ಷ ಗಟ್ಟಲೆ ಕೊರಿಯನ ಕೈಟ್ ಪೋದು ಪೂರಿಯನ ಕೈಟ್ ಬತ್ತು ಪಾವು ನಿಜವಾದ ಮಲ್ಲ ಸಾಧನೆನೇ ಎತ್ತು ದೇಪಂಡ ನಿಗಲ್ನ ಕೈ ಕೊರಿಯನ ಬೆಟ್ಟಿಂಗ್ 50,000 ಬರೋಡು ನಂಡು ಅಂಚಿಟ್ಟು ಕುಡೋರಿಯನ ಕಣ್ಣೀರು ಉಂಡೇ ಉಂಡು ಆಯ್ತಾ ಶಾಪನೇ ನಿಕ್ಲಿಕ್ಕೆ ದಯಪಂಡ ಆಯ್ ಕೊರ್ತಿನೇ ಎಲ್ಲ ಕಣ್ಣೀರು ಪಾಡ್ದೆ ನಂಗೆ ಕೊರ್ಪಿನಿ ಆಯ್ನ ಇಲ್ಲದಾಗಲಿ ಏನು ಬುಲ್ತದೇ ಕೊರುವೇರು ಇಂಜ ಮಲ್ತಿ ಎತ್ತ ಅನ್ಪಿನಿ ಅಂಚಸ್ತದ ಅವು ಪೂರ ಸಾಧನೆ ಮಲ್ತಿನ ಎತ್ತು ದಯಪಂಡ ನಿಜ ನಿಗಲೆ ಸಾಧನೆ ಮಲ್ಪಡುಂದು ಅಲ್ಲಜಿ ಒಂಜಿ ನಿಗಲ್ನ ಲೈಫ್ನ ಸಟ್ಲ್ ಮಲ್ತು ಎಡ್ಡೆ ಕಲ್ತದ್ದು ಒಂಜಿ ಎಡ್ಡೆ ಜಾಬ್ ಸೇರಿದ ಅಂದ ಮರೆ ಕೊಂಜಿ ಗೌರ್ಮೆಂಟ್ ಬೇಲೆ ತಿಕ್ಕಣ ಒಂದೊಂದು ಜನ ಲೈಫ್ದು ಒಂಜಿ ಮಲ್ಲ ಸಾಧನೆ ಅಂಚ ಮಲ್ತಾರಂದಾಂಡ ಮಾತ್ರ ನಗಲ್ ಲೈಫ್ ಒಂಜಿ ಸಾಧನೆ ಮಲ್ತೀನಿ ಅಂದೊಂಜಿ ಪನೊಲಿ ಬೊಕ್ಕ ಈ ಬೆಟ್ಟಿಂಗ್ ಪಾಡ್ದು ಲಕ್ಷ ಗಟ್ಟಲೆ ಒರಿಯನ ಕೈಟಿತ್ತಿನ ಕಾಸನ್ ಗೆತ್ತೊಂದು ಅವು ಜನ ಮಲ್ತೊಂದು ಗಲಾಟೆ ಮಲ್ತ ಐಟ್ ನಿಜವಾದ ದಯ ಬಂಡ ಐಟ್ ಶೇಮ್ ಆಪಿ ನಿಗೆಲಿಗತ್ತು ನಿಗಲ್ನ ಅಪ್ಪೆಮ್ಮಗೆ ಅಗಲ್ನ ಕಣ್ಣೀರು ಯಾಪಲ ನಮ್ಮ ಲೈಫಿಗೆ ಎಡ್ಡೆತ್ತು ಅಂಚಸದು ಅಗಲ್ನ ಅಪ್ಪೆಮ್ಮನ ಮನಸ್ಸು ಗೊಂಜಿ ಬೇನೆ ಮಲ್ತಿ ನಿಗೆಲಿಗ ಲಕ್ಷ ಗಟ್ಟಲೆ ಕಾಸೆ ಬುಡ್ಚಿ ಬೆನ್ಲೆ ಬಂಗ ಬುಡ್ದು ಬೆನ್ನಂಡ ಐಟ್ ಅಪ್ಪೆಮ್ಮನ ಆಶೀರ್ವಾದಗಳನ್ನು ದೇವರ್ಲ ಯಾಪಲ ನಮ್ಮ ಒಟ್ಟುಡುಪೇರು ಅಂಚಸದಪ್ಪನ ಪ್ರತಿ ಒಂಜಿ ಜವನಿರ್ಲ ನೆನೆಯಪುಡು ಪನ್ಪಿನಿ ಪೊರ್ಲು ಕಷ್ಟ ಬುಡ್ದು ಬೆನ್ಲೆ ಪೊರ್ಲುದ ಒಂಜಿ ಗೋಲ್ಡನ್ ಲೈಫ್ನು ನಿಗಲು ಗೋಲ್ಡನ್ ಲೈಫ್ ಬರ್ರೆ ಒಂಚೂರು ಪ್ರಯತ್ನ ಮಲ್ತೊಂದು ಇಪ್ಪುಲಿ ಅಂಚಸ್ತುಪ್ಪ ಐತೆ ಪನ್ಪಿನ ನಿಗಳ್ಡ ಅಂಚಸ್ತುಪ್ಪನಾಗ ಅವಿನ ಮಾತ ಸೈಡ್ ಪಾಡ್ದು ನಿಗಲ ಉದ್ದೇಶ ಏನುಂಡು ಎಂಕೊಂಜಿ ಸಮಾಜ ಒಂಜಿ ಎಡ್ಡೆ ವ್ಯಕ್ತಿ ಆವಡು ಪನ್ಪಿನ ಒಂಜಿ ಯೋಚನೆ ಇರ್ಬೇಕು ಯಾಂತುಲಿ ಯಾನ್ ಸಮಾಜ ಎಡ್ಡೆ ವ್ಯಕ್ತಿ ಆತೆ ಅಂತ ಪನ್ಪಿ ಯಾನ್ ವರ್ಮನೆ ಫೈಲ್ ಆಂಡಲ್ಲಿ ಅನ್ನೊಂದು ಆಸೆ ಎತ್ತನು ಏನಾಂಡಲ್ ಮಲ್ತೊಂಜಿ 4 ಜನಕ್ಕೆ ಉಪಕಾರ ಮಲ್ಪೋಡು ಒಂಜಿ ಆಸೆ ಎತ್ತನು ಆ ಉಪಕಾರ ಮಲ್ತಿನೇಟಸದು ಪೂರಗಲ್ಲ ಒಂಜಿ ಪೂರಗಲ್ಲ ಪ್ರೀತಿ ಬತ್ತನಂದ ಯಾನೆಲ್ಲ ಕಷ್ಟಡುಲ್ಲ ಪಂಡನ್ ಲಕ್ಷ ಗಟ್ಟಲೆ ಬರೇ ಕೋಟಿ ಗಟ್ಟಲೆ ದುಡ್ಡು ಎಂಕ ಮಲ್ಪನಾಥ ಒಂಜಿ ಊರ್ದಾಗಲಿ ಬುಡುಪಾಡು ಜೇರಿ ನಾನು ಖಂಡಿತ ಹೆಂಗೆ ಹೆಲ್ಪ್ ಮಲ್ಪ ಅಂಚೆನೆ ನಿಗಲ ಒಂಜಿ ಎಡ್ಡೆ ಬೇಲೆ ಜತ್ತರಂದಾಂಡ ಜವನೇರು ಪ್ರತಿ ಊರಿಲ ನಿಗಲ ಕೈ ಖಂಡಿತ ಬತ್ತುವೇರು ಯಾನ್ ಇಜ್ಜಿಂದ ಪನ್ಪಿನೆಜ್ಜಿ ನಿಗಲು ಬಂಗಡುಲ್ಲಾರ ಪಂಡ ಒಂಜಿ ಚೂರು ಗೊತ್ತಾಂಡ ಪ್ರತಿ ಊರತ್ತು ಪರ ಊರ್ದಾಗಲೇ ನಿಗಲೆ ಹೆಲ್ಪ್ ಮಲ್ಪೇರು ಅಂಚಸದು ಬೊಡ್ಚನ್ನ ಬೇಲೆ ಪೂರ ಸೈಡ್ ಪಾಡ್ದು ನನ್ನ ಎನ್ನಡಸದು ಎರೆಗಾಂಡಲ ಒಂಜಿ ಸಮಾಜಗ ಒಂಜಿ ಪಾಪದಾಗಲಿ ಏನೋ ಉಪಕಾರ ಹಾಕೊಂಡು ಲಾಸ್ಟ್ ಅವು ದಾಲಾಜಿಂದಾಂಡ ಅಪ್ಪೆಮ್ಮನ ಆಂಡಲ ಒಂಜಿ ಪೊರ್ಲುಡು ತೂಪೆ ಪನ್ಪಿನ ಒಂಜಿ ಯೋಚನೆ ಮನಸ್ಸು ನಿಗಲ ಲೈಫನ್ನು ನಿಗಲು ಎಂಚ ಬೋಡೊಂದು ಸಟ್ಲ್ ಮಲ್ಪೇರಿ ಯೋಚನೆ ಮಲ್ತೊಂದು ಪುಲ್ಲೆಂಬಿ ಅನ್ನೊಂಜಿ ವಿನಂತಿ ಯಾನು ಲೈಫ್ಡು ಫಸ್ಟ್ ಮಸ್ತ್ ಆಸೆ ಮಲ್ಲಿನ ಪಂಡ ಪೊಪ್ಪನ್ ಅರೇನು ಮಸ್ತ್ ಮೊಕ್ಕೆ ಮಲ್ಲಿನೇ ದೇ ಪಂಡ ಇನಿಕ್
ರವಿ ಕಟ್ಪಾಡಿ ಈತು ಮಲ್ಲೆ ಆಯ್ತು ಒಂಜಿ ಬ್ಯಾಡ್ ಹ್ಯಾಬಿಟ್ಸ್ ಡ್ರಿಂಕ್ಸ್ ಸ್ಮೋಕು ಗುಟ್ಕ ಏನೋ ಉಲ ಮಲ್ಲಿನೇ ಆಯ್ತು ಏನು ಹಿಂಗೆ ನಮ್ಮೇರು ಫಸ್ಟೇ ಬಂತೀರಿ ಒಂದು ಲೈಫ್ ನಿಕ್ಕು ತಿಕ್ಕನು ಹೊರನೆ ನೆಟ್ಟಿ ಮಾತಾಡ್ನಟ್ಟು ಖುಷಿ ಟಿಪ್ಪುಲ್ಲ ಅಂಡದು ಆರು ಪಂತಿನ ಪ್ರತಿಯೊಂದು ಪಾತ್ರೆಲ್ಲ ಎಂಕ ನೆನಪುಂಡು ಅಂಚ ಮಲ್ಪಲ ಇಂಚ ಮಲ್ಪಲ ಎಂಕಲ ಅಮ್ಮೇರಾದತ್ತು ಜರಾರು ಎಂಕೊರಿ ಬೆಸ್ಟ್ ಫ್ರೆಂಡ್ ಇತ್ತೆ ಓಲ್ಲ ತೂಲೆ ಹೆಚ್ಚಿನ ಜೋಕ್ಲೆಗ್ ಪೊಪ್ಪ ವಿಲನ್ ಆರು ದಾಯಿ ವಿಲನ್ ಪೇರು ಪಂಡದು ಜೋಕ್ಲೆ ಗೊತ್ತಾಬುಜಿ ಅದೇ ಗೊತ್ತಾಬಿನ ಪಂಡ ಎಲ್ಲ ಅಕ್ಲೆಗ್ ಜೋಕ್ಲಾಯ್ಬೇಕ ಗೊತ್ತಾಪುಂಡು ಎಂಕಲ ಅಮ್ಮೇರ್ಲ ಎಂಕಿ ತೇ ಮಲ್ದಿನಿ ಪಂಡದು ಏನೇಪಲ ಪನ್ಪಿನ ಉಂಡು ಪಪ್ಪ ಅಮ್ಮ ಅವು ನಮ್ಮ ಲೈಫ್ದ ಒಂಜಿ ಗಾಡ್ ಗಿಫ್ಟ್ ಪಂಡದು ಅವು ವರಾನಿ ಅಂಚಸ್ತುಪ್ಪನಾಗ ಪಪ್ಪಮ್ಮನ ಮಿತ್ತಿತ್ತಿನ ಪ್ರೀತಿಯನ್ನು ನನಕುಲ ಕಡಿಮೆ ಆಪುಜಿ ನಾನು ಏನೋ ಒಂಜಿ ಎಲ್ಲ ಗೋಲ್ಡ್ ಬಸ್ ಹತ್ತಿಡದೆ ನಾನು ಫಸ್ಟ್ ಅಮ್ಮನ ಕೈ ಕೊರಪೆ ಇತ್ತ ಪಪ್ಪಜ್ಜಿಯರು 1 ವರ್ಷ ಅಂಡು ತೀರ್ಬೋದು ಅಂಚಸ್ತದ ಅಮ್ಮನ ಕೈಕ್ ನಮ್ಮ ಧರ್ಮಡು ಎಂಚಂಡು ಪಂಡು ಏನೋ ಒಂಜಿ ಬಂಗಾರ ಬಸ್ ಹತ್ತನ ಸುರು ದೈವದಾನ ದೇವರನ್ನ ಸ್ಟ್ಯಾಂಡರ್ಡ್ ಇದು ಬೊಕ್ಕ ನಮ್ಮ ಮುಟ್ಟುವ ಎನ್ನೆಲ್ಲ ಅಂಚಜ್ಜಿ ನಾನು ಏನು ಮಲ್ಪೇಳಲ್ಲ ಫಸ್ಟ್ ಅಮ್ಮನ ಕೈಕ್ ಬೊಕ್ಕ ದೇವರ ನಡೆ ದಯಪಂಡ ದೇವರೇನು ಪೂರ ತೋಜೆ ದಿನಾರು ಅಮ್ಮ ಪಪ್ಪ ಅಮ್ಮ ಮಾತ್ರ ಆಗಲು ತೋಜವನು ದೇವರು ಬತ್ತೊಂದು ನಿನ್ನ ಅಮ್ಮ ಅಂದು ತೋಜದೆ ಅಂಚಿಸ್ದೆ ನಾನು ಒಂದು ಮಲ್ಪ ದಯಪಂಡ ಎನ್ನ ಮದ್ಮೆದ ವಿಚಾರ ಬಂಡ ಬಂಡ ಇತ್ತೆ ಎಂಚೊಂಡು ಬಂಡ ಮದ್ಮೆ ಪೂರ ಎಂಚೊಂಡು ಬಂಡ ಮದ್ಮೆ ಆಗಿ ಕೂಡಲೇ ಅಗಲಿಗೆ ಸಿಂಗಲ್ ಜೀವನ ಬೋಡು ಪೊನ್ನಗು ಅಲ್ಲ ಪಪ್ಪ ಬೋಡು ಅಮ್ಮ ಬೋಡು ಮೆಗ್ಗೆ ಬೋಡು ಮಾತಿರ್ಬೋದು ಅಂಡ ಕಂಡನಗು ಆಯನ ಅಪ್ಪೆ ಬಿಡ್ಚಿ ಅಮ್ಮೆ ಬಿಡ್ಚಿ ಅಗಲೇರ್ಲ ಬಿಡ್ಚಿ ನಮ್ಮ ಬೇತೆ ಗುಲ್ಲುಗ ಇಂಚಾಣನ್ನ ಅಂಡ ನಮ್ಮ ಪುಟ್ಟನು ವರಾನೆ ನಂಗೆ ಅಮ್ಮದು ಸಿಕ್ಕುನ್ಲಾರು ವರಾನೆ ನಮ್ಮ ಮೆಗ್ಗೆ ಬಲ್ಲೆ ಅದು ಪುಟ್ಟನ್ಲ ವರಾನೆ ಕುಡರ ಅಂತೂ ತಿಕ್ಕುಜ ಈತು ಪೊರ್ಲುದ ಬಾಂಧವ್ಯ ನಮ್ಮ ಬುಡ್ದು ಎಲ್ಲ ಮದ್ಮೆ ಅದು ಬೇತೆ ಎಲ್ಲಡ್ಬೋದು ಕುಲ್ಲನಗ ಐಟ ಆಪಿನ ಪ್ರಾಬ್ಲಮ್ ಏತ ಆಪನ್ ಬಂದವ ಬೊಕ್ಕನೇ ಗೊತ್ತಾಪಿನ್ ಅಂಚೆ ನಾನು ಏತೋ ತೂತೆ ಮದ್ಮೆ ಗುಳ್ಳೆ ಜೋಕುಲು ಪಿದೆ ಬೋನ ಅಮ್ಮನ ತೂಪಿನಕ್ಲಿಜ್ಜೇರು ಏನು ಏತೋ ತೂತೆ ದಯಪಂಡ ಯಾನು ಬುಲ್ತು ಪಿದೆ ಬೈದಿನಲ್ಲಿ ಆಷ್ಟ ಮಾಡ್ಕೊಳ್ಳೊಂದು ಎನ್ನ ಜೋಕುಲು ಬರ್ಪೇರೆ ಎನ್ನ ಮಗೆ ಬರ್ಪೆ ಅಂದು ಕೆಲ್ಲಿರು ಕಾಪುವೇರು ಯಾನು ಬುಲ್ದೆ ಯಾನು ಪೋತಿನೇನೆ ಬುಲ್ ಯಾನು ಬನ್ನುತ್ತೆ ಏನಡ ಕಾಸು ಐಕದಕ್ಕೆ ಯಾನು ಅನುಕೂಲ ಮೀನು ಎಂಕೊಂತೆ ಜಾಗತ್ತು ನಂಡೆ ಮಕ್ಳೆಂ ಪುರ ಯಾನು ತೂತುವೆ ಅವನ್ಪಿನ ದಯಪಂಡ ಈ ಒಂಜಿ ನಮ್ಮ ಏನು ನೋಡಿ ಸರ್ ದಯಪಂಡ ಅಪ್ಪಮ್ಮಗ ಪ್ರಾಯ ಆಗಲಿ ಏತು ತಿನ್ಪೇರು ನಮ್ಮ ಒಟ್ಟುತ್ತುಂಡ ಒಂಜಿ ಈತು ತಿಂಡು ಅಗಿಲಿಗೆ ಒಂಜಿ ಆಸೆದಾದ ಪಂಡ ಎನ್ನ ಮಗನ ಜೋಕುಲು ನೊಟ್ಟುಗ ಮಗನ ಜೋಕುಲು ಪುಲ್ಲೆ ನೊಟ್ಟು ಉಪ್ಪೊಂದು ಈ ಅಜ್ಜರೆಗೆ ಕಡೆಯತ್ತ ಫ್ರೆಂಡ್ ಪುಲ್ಲಿಗೆ ಸುರೂತ ಫ್ರೆಂಡ್ ಅಜ್ಜೇರು ಆದಿಪ್ಪವರಿಗೆ ಅದು ಹೇಳೋದು ಮಗಲೇರ್ಲ ಫ್ರೆಂಡ್ ಆಗಲು ಪೂಜೆರು ಅಂಚದಪ್ಪನ ಏನು ಪನ್ಪಿನಿ ಅಕ್ಲೇನು ಅಪ್ಪಮ್ಮನ ದಂಟದು ನಮ್ಮ ಯಾಪಲ ದುಂಪೋರೆ ಬಲ್ಲಿ ದೇಪಂಡ ನಮ್ಮ ಬೊಕ್ಕ ದೇವಸ್ಥಾನ ಬೋದು ಬೊಲ್ಲಿ ಬಂಗಾರ ಮುಚ್ಚಂಡಕ್ಕೆ ದಾಲ ವ್ಯಾಲ್ಯೂ ಪೂಜಿ ಅಂಚಸ್ತೆ ಏನು ಪನ್ಪಿ ಏನು ಮಸ್ತ್ ಆಸೆ ಮಲ್ದಿನಿ ಅನ್ನ ಅಮ್ಮಾಡ್ದುಲ್ಲ ಜಾಸ್ತಿ ಅಮ್ಮೇರು ನಾವು ಎಂಚು ಕ್ಷಣ ತಪ್ಪಾತಿರಲು ಎಂಚ ಇಪ್ಪೋಡು ಇನಿಕ್ಲ ನಂಬೋರ ಜಗೊತ್ತುಜ್ಜಿ ಎನ್ನ ಬೆನ್ನಿನ ಸಂಬಳ ಪೂರ ಕೊನದು ಏನಾರು ಯೂಸ್ ಮಲ್ಲಿ ನಂಗೆ ಇದಕ್ಕೆ ಸೊಟ್ಟು ದೀದು ಐಟ್ ಬೊಕ್ಕ ಐತರಗೆ ಪೋಯ್ ಅರಡ ಕೇಂದು ನಂಗೆ ಖುಷಿದಾದಂಡೆ ನಮ್ಮ ಮೇರೆ ಕೊರಿಯ ಅನ್ಪಿನ ಅಂಚಸ್ತು ಪುನಗ ಪಪ್ಪ ಮಾಡುದಿಲ್ಲ ಅವು ಪೂರ ಲೈಫ್ ಹೊರಾನಿ ಸಿಕ್ಕುನಂಚಿನ ವಸ್ತುಲು ನಮ್ಮ ತುಲ್ಲೆ ನಮ್ಮ ಪಿದೈ ಬೋಬ ಗಮ್ಮತ್ತು ತಿನ್ಪ ಪರ್ಪ ಜಾಲಿ ಮಲ್ಪುವ ಅಂಡ್ ಅಗ್ಲಿ ಏನೇ ತಿನ್ಪೇರು ನಕಲು ದುಂಬು ನಮ್ಮನ್ನು ಎಲ್ಲಿಪ್ಪ ನಗಲು ಪಿದೈ ಪೊಂಡು ಸಂತೆ ಪೊಂಡಲ್ಲ ದಾಲ ಜಿರ ಲಾಸ್ಟ್ ಒಂಜಿ ಪ್ಯಾಕೆಟ್ ಮಿಕ್ಸರ್ ಹಣ್ಣಲ್ಲ ಬಸಂ ಬರೋದಿರಿಲ್ಲ ಅದು ದುಡ್ಡುಜ್ಜಿ ಅಂಡ ನಮ್ಮ ಪಿದೈ ಬೋದು ಬೋಡೈನಾತು ಚಿಕನ್ ಮಟನ್ ತಿಂದು ಬರ್ಬ ಅಂಡೆ ನಪ್ಪೆ ಉಂಡು ಏನು ಅಮ್ಮೇರಿಲ್ಲಡುಲ್ಲಿರಿ ನಕ್ಲೆ ಒಂಜಿ ಬಿರಿಯಾನಿ ಅಂಡಲ್ಲ ಬಸ ಪೆನ್ಪಿನ ವಾಣಲ್ಲ ಯೋಚನೆ ಮನ್ಪುಜಿಯರು ಏನು ವಿಕ್ಕ ಪೆನ್ಪಿನ ಹೆಚ್ಚು ಎನ್ನ ಫ್ರೆಂಡ್ನಾಗೆಲ್ಲಿ ಪೂರ ಅನ್ಪೆ ಹೋಟೆಲ್ ಈತು ಬಿಂದಾಸ್ ಮಲ್ಪನ ಬದಲು ಒಂತೆ ಬಸೋದು ಪಪ್ಪ ಅಮ್ಮ ಕೊನ ಕೊರ್ಲೆ ಮಾರೆ ಅಗಲೆ ಕಾಣೊಂಜಿ ಖುಷಿ ಆಪು ನೆನ್ಪಿನ ಇಸೆ ಅನ್ಪಿನ ಎನ್ನಮ್ಮಗೆ 85 9 ಏನು ಪಿದೈ ಪೋಯಡೆ ಏನು ಪೋಡಲ್ಲ ರೇಪ 19 ಕೊರ್ಪೇನೆ ಯಾರು ತಿನ್ನಂದೆ ಕುಲ್ಲ ದಯಪಂಡ ಅಕ್ಕಲು ನಮಗೆ ಕೊನ ಕೊರ್ತಿಯರಿಗೆ ಅಕ್ಕಲು ಬೆನ್ನಾಗ ನಮ್ಮ ಬೆನ್ನಕ ನಮ್ಮ ದುಡ್ಡು ಏರೇರು ತಿನ್ಪಿನ ಬದಲು ನಮ್ಮ ಅಪ್ಪೆ ಮೇಲೆ ಒಂಚೂರು ತಿನ್ನಡು ತಿನ್ಪಿನ ಒಂಜಿ ಆಸೆ ಅದಕ್ಕೆ ಏನಾಪಲ್ಲ ಜವನರಿಗೆ ಯಾಪಲ್ಲ ಪನ್ಪೆ ಪಿದಯದಗೆಲೆ ತಿನ್ಪ ನೈಟ್ ಒಂತೆ ಹೊರಪದ ನಮ್ಮ ಅಪ್ಪೆಮ್ಮ ತಿನ್ಪಾಗ ಅವಿಡು ಮಲ್ಲ ಖುಷಿದಾದಂಡು ದಯಪಂಡ ಅಗಲಿ ನೀ ತಿಂದಿರಡ ಎಲ್ಲ ಮರ್ದಿನ ಪನ್ಪೇರು ಮರಿತಿಲ್ಲದರಡೆ ಕೋಡೆ ನಮಗೆ ಐಸ್ ಕ್ರೀಮ್ ಪತ್ತೊಯ್ದೆ ನಮಗೆ ಬಿರಿಯಾನಿ ಪತ್ತೊಯ್ದೆ ಅನ್ಪಿನ ಅವು ಬುಡ್ಡ ಬೊಕ್ಕ ದಾಲಜ್ಜಿ ದಯಪಂಡ ನಮ್ಮ ಎಲ್ಲೇ ಉಲ್ಲನಜ್ಜಿ ಅಂದು ಗೊತ್ತುಜ್ಜಿ ಅಂಚಸ್ದುಪ್ಪನಗ ಅಪ್ಪೆಮ್ಮನ ನುಪ್ಪು ತಿಂಪಿನ ಯೋಗ ಪೂರ ಜೋಕ್ಲೆಲ್ಲ ಅಜ್ಜಿಗೆ ಅಂದು ಇಪ್ಪುಂಡೆ ಪೂರ ಗಿಲಿಲ್ಲ ಪೂಜಿ ಕೆಲವಪ್ಪೆ ಒರಿಯೇರಿ ಮಗೆತ್ತಿನಗಲಿ ತತ್ತು ಕೊಂಡಾಗಿಲಿನ ತೂಪಿನಗಲ್ಲ ಅಜ್ಜಿಯರು ಅಂಚದ ಏನು ಯಾಪಲ ಪನ್ಪಿನ ಜಾವನೆರಡ ಪಪ್ಪಮ್ಮ ಪನ್ಪಿನ ಒಂಜಿ ಗಾಡ್ ಗಿಫ್ಟು ಅವೇನು ಯಾಪಲ ನಿಗಲು ದೂರ ಮಲ್ಪೇರಿ ಪೋಡ್ಚವು ಆಯ್ತ ವ್ಯಾಲ್ಯೂ ಗೊತ್ತಾಪಿನಾಗಲು ತತ್ತು ಕೊಯ್ಬೇಕಂತ ನಮ್ಮೇರು ಎದೆಲ್ಲ ಪನೊತ್ತೀರಿ ನಮ್ಮೆರಡ ಕೆಲಸ ಫೋನಲ್ಲಿ ಅವರ ಪಿಡ್ತಿಂತೆ ಏನೊಂದು ತಪ್ಪು ಮಲ್ದೆ ಅನ್ಪಿನ ಕಾರಣ ಐತೆ ಎಂಚೊಂಡು ಬಂಡ ಮದ್ಮೆ ಆತಜಿ ಏನ್ಲ ಆತಜಿ ಅನ್ನ ಮೆಗ್ಗೆ ಆತಜಿ ಅನ್ನ ಮೆಗ್ಗೆ ಎಂಚೊಲ್ಲಂಡೆ ಆ ಆತಜಿ ಕ್ಯಾನ್ ಆತಜಿನ ಪೇರೆ ಕ್ಯಾನ್ ಬನ್ಪಿನೀತೆ ನಿನ್ನಡ ದುಡ್ಡು ನೀ ಅದು ನಿನ್ನ ಬಿಡಿದು ನೀ ಸಾಂಕಲ ಮಾರೆ ಅಂಚದ ಹೆಂಗೆ ಇಷ್ಟ ಜನ ಪೂಜಿದೆ ಬಂಡ ಹೆಂಗೆ ಗೊತ್ತುಂಡು ಪ್ರಾಬ್ಲಮ್ ಪೂರ ಏನ ಫ್ರೆಂಡ್ನಾಗಲಿ ಪೂರ ಯಾಪಲ್ಲ ಬತ್ತಿಕೇನು ಬೇರೆ ಹೆಂಕಲ್ಲ ಮಾಡ
ದೊಡ್ಡ ರವೆಣ್ಣೆ ಮದ್ವೆ ಪೂಜೆಗೆ ಎತ್ತ ಅಂದು ಐಕಾರು ಒಂಜಿ ಡಯಲ್ಗ ಅನ್ಪಿನಿ ಯಾನ್ ಸಯ್ಯಂದ ಯಾ ಪೂಜೆಗೆ ಅವನೊಂದು ಇತ್ತೆಲ್ಲ ಅನ್ಪೇರಿ ಯಾರನ್ನ ಎದೆಲ್ಲ ಬನ್ಪೇರಿ ಈ ಮದ್ಮೆ ಅಲ್ಲ ಅಂತ ಯಾನಾರೇ ದುಂಬು ಪನೋತ್ತೆ ಮದ್ಮೆ ಅಲ್ಲ ಅನ್ಕಿನ ಒಂದೇ ಕಿರಿಕಿರಿ ಮಲ್ತಾಡೆ ಅಲ್ಲ ಕೊಂಪಿ ಪೋಪೆ ಈರೆ ಕುಲೊಂದು ಇಲ್ಲಡ ಒಂದು ಏಪಲ ಪುನತ್ತೆ ಅಂಚಸದ ಅವೊಂಜಿ ಬುಡ್ಡ ಬೊಕ್ಕಾರ್ನ ರಗಾಳೆ ಜಂಕೆಲಿ ఒక ಏತೇಲಿ ಏಟು ಬರಡು ಕಾತು ಕುಲೋಂಬೇರು ಎದ ಬರ್ಪೆ 11 ಗಂಟೆ ರಾತ್ರಿ ಅಂಡಲ ಕೇನುವೇರು ಬತ್ತಿನಾರು ಸುರು ಕೇನು ಉಲೇಬತ್ತಿ ಗುಳ್ಳೆ ಉಂಡನ ಮಗ ಅಂತ ಕೆಲವು ಪ್ರೀತಿ ಮಾತ್ರ ನಿಜವಾದ ರಿಯಲ್ ಲವ್ ಪನ್ಪಿನ ಅಪ್ಪೆಮ್ಮನ ಮಾತ್ರ ಏನು ಐಕೆ ಅಪ್ಪುಗಳ ಸರೆ ತಗ್ಗವೆ ಎರೆಗ್ಲಾತಿ ರಿಯಲ್ ಲವ್ ತಿಕ್ಕುನು ಅಪ್ಪೆಮ್ಮನ ಬುಂಡ ಬೊಕ್ಕ ಎರ್ನಲ ನಂಗೆ ರಿಯಲ್ ಲವ್ ತಿಕ್ಕೂಜಿ ದುಂಬು ಅಕ್ಕಲು ಬೇನಂದಪ್ಪ ನಾನು ನಮಕ್ ಬಂದು ಒಯ್ಕಿಲ ಕಮ್ಮಿ ಅಲ್ದಿಜೇರು ಎತ್ತು ಬಂಗಾವಾಡು ಎಂಕಲ್ ಅಮ್ಮೇರು ಒಂಜಿ ಟೈಮ್ ಆದಾಗ ಬಂಗದ ಟೈಮ್ಲು ಒಂಜಿ ಪರಂದು ಕೆವಂಡಿಸ್ ಪರಂದು ಬಸತ್ತನ ಕಟ್ಟು ಮಲ್ತೆ ಎಂಕೆಲಿ 3 ಜನ ಪಾಲ್ ಮಲ್ತಿ ಎಂಕ್ ಅಕ್ಕಗ್ ಮೆಗ್ಗಗ್ ಒಟ್ಟು ಪೊರ್ಲುಡು ತೂತೇರು ಎಂಕೆಲೇನು ಏನೆಲ್ಲ ಕಮ್ಮಿ ಮಲ್ದಿಜೇರು ಅಂಚದಪ್ಪನ ಎಂಕಲ್ ಬೆಂದ್ರೆ ಅವನ ಜ್ಞಾನಿ ಅಪ್ಪ ಬೆಂದ್ರೆ ಸುರು ಮಲ್ತೆ ಏನು ಅಪ್ಪಾಗ ಅಮ್ಮೇರೆ ನಮ್ಮ ಮೇಡ ಬಂಡಿ ಏರು ಬೆನ್ ಪಿನ್ ಬಡ್ಚಿ ಏನುಲ್ಲೆ ನಾನೇ ಅಂತೂಪೆ ಬನ್ನು ಅರೆಂಗೆ ಕುಲ್ಲದೆ ಅಮ್ಮ ಕೈ ನಟ್ಟಿ ಬೋಪಿನ ಎಲ್ಲರನ್ನ ಕತ್ತಿ ಬರೋದು ಹೆಂಗದು ಇದು ಕುಲ್ಲದು ಇನಿಕ್ಲ ಒಂದು ಪೇರು ನಮ್ಮ ಬೆನ್ನಂದಿನ ಚೆಮ್ಮೆ ಮಲ್ತು ಮಾಡ್ದೇವನೊಂದು ಏನು ಬೆನ್ಪಿನೀತಿ ನಮ್ಮನ ಇಲ್ಲಿಡ್ ಮಲ್ಲೆ ಸಾಂಕದೇರು ನಮ್ಮ ಕೈಕಾರು ಗಟ್ಟಿ ಅದು ನಮ್ಮ ಬೆನ್ನಾಗ ಅಕ್ಲಿಂದ ಆಗಿಲ್ಲಾಡು ಕುಲ್ಲಾರಿ ಬಲ್ಲಿ ನಮ್ಮ ಸಾಂಕಗ ಅನ್ಪಿನ ಅಂಚಸದಾರಿನ ಕುಲ್ಲದೆ ಅರ್ನ ಯಾಪತ್ತು ಉಂಡಲ ಯಾನ್ ಖಾಲಿ ಒಟ್ಟು ಕುಲ್ಲೊಂದುಪ್ಪನಾಗ ಮುಗ್ಳು ಏರ್ಲೇನ ಫ್ರೆಂಡ್ನಾಗ ಬತ್ತು ಒಂಚೂರು ನೋಚಂಡಯ್ಯ ದೊಡ್ಡ ಅರೆಗೆ ಅಪ್ಪ ಮದ್ಮೆ ಅದಾಗ ಮೆರನ ಶುರು ಐತೆ ಅವೇನು ಬುಡ್ ನೋಡಿದೆ ನಿಜವಾದ ಮನ್ಪೆ ಇತ್ತೆ ಫ್ಯಾಮಿಲಿ ದೊಟ್ಟು ತೂವೇರೆ ಪೋಣಂದಂಡೆ ನಮ್ಮನೊಟ್ಟು ಪುತ್ತಂದಂಡ ಎಂಕೆಲೆ ಗೋಲ್ಡನ್ ಲೈಫ್ ಇಲ್ಲದಲ್ಲ ಎರಡು ಬತ್ತಿದಟ್ಟು ಮಸ್ತ್ ಖುಷಿಟು ಇಲ್ಲೇ ಅಂಚಸದು ನಿಜವಾದ ನಮಕ್ ಬೋಡು ಪುಣ್ಯನೇ ಗೊತ್ತಿನಿ ನೆಮ್ಮದಿ ಒಂಜಿ ಮನ್ಪೆ ನಮ್ಮಡ ಕಾಸಿಜ್ಜಿ ಬೊಡ್ಚಿ ನಮಕ್ ಬಟ್ ಇಲ್ಲ ಬದುಕಿ ನೆಮ್ಮದಿ ಯಾನ್ ಬನ್ಪೆ ಹೊರದ ಒಂಜಿ ದಿನಟ್ಟು ಯಾನ್ಲಾರ ರಡೇ ಜನ ಪುನು ಯಾನ್ ಯಾರನ್ನ ಎದುರು ನಲ್ತೊಂದು ಹೋಗ್ವೆ ಗಮ್ಮತ್ತು ಮಲ್ತೊಂದು ಹೋಗ್ವೆ ಜನರೇನು ದೇರ್ತೊಂಬೋಪಿನ ಅಕ್ಕನ ಜೋಕುಲು ಪೂರ ಬತ್ತು ನಾರೇನು ಜೋಕುಲ್ ಲಕ್ಕ ದೇರ್ತೊಂಬೋದು ಬೆಡ್ ಇಡ್ಬಾರ್ದು ಕಾರ್ ಲಕ್ಕದ ರಸ್ಲಿಂಗ್ ಮಲ್ಪನ ಏನೆಲ್ಲಾರೆ ಉಪದ್ರ ಕೊರೊಂದು ಉಪ್ಪುವ ಬಟ್ ಎಂಜಾತನ ಬಂಡ ಇಸ ಎಂಕಲ್ ಎದುರು ಆರೊಂಜಿ ಎಂಕೆಲಿ ಬಾಲೆ ದಕ್ಕ ಆತೀರು ಅರೆ ನಾತು ಪೊರ್ಲು ತೂಪಿನಿ ಏನೋ ಬೋಡು ತಿನ್ಪಿನ ಒಡೆಲ್ಲ ಪೋಯ್ ಬಂಡಕ್ಕೇನುವ ಸ್ಕೂಟರ್ ಕುಲ್ಲೆ ಬೀಚ್ ಪೋಯ್ ಬನ್ಪಿನ ಅದಾರು ಬನ್ಪೇರು ಎನ್ನ ಬೀಚ್ ಹೋಯ್ಪಿನ ಪ್ರಯಾಣಗೆ ಏನು ರೀ ಈ ಪೋಲ ಮಗ ಅನ್ಪೇರು ಬಂಡ ಏತು ಬನ್ಪಿನಿ ನಾನು ಎರೆಗೆ ಬನ್ಪಿನಿ ಇತ್ತೆ ನಾನು ಮಾಧ್ಯಮ ಅಪ್ಪೆ ಬೊಕ್ಕ ಅಮ್ಮೇರು ಪನ್ಪಿನ ರಡ್ಡು ಪದ ಉಂಡು ತುಲಿ ಅವು ಐಕ್ ನಮಕ್ ನಿಜವಾದ ಪನ್ಪೆ ಆಯ್ತು ಋಣಸ್ ಅಂದರಿಗೆ ಸಾಧ್ಯ ದಯಕೊಂಡ ನಮ್ಮ ಒಂಜಿ ಅರೆಗೆ ಅಪ್ಪೆಮ್ಮಗೊಂಜಿ ಡ್ರೆಸ್ಸ ಅಮ್ಮಗೊಂಜಿ ಸೀರೆ ಅನ್ನಕೊಂತೊಂಜಿ ಒಂಜಿ ಕ್ಷಣ ಆಗಲಿ ಖುಷಿ ಮನ್ಪೋಯಿ ಅಗಲ್ ಕೇನು ಜೀರು ಓ ಅಪ್ಪೆ ಮೇಲೆ ಎಂಕ ಬಂಗಾರ ಬಸಾಲ ಕಾಸ್ಕೋರು ಸೀರೆ ಬಸಾಲ ಅಂದ್ ಏರ್ಲ ಅಮ್ಮನಗಲ್ ಕೇನು ಜೀರು ನಮ್ಮನೆ ಕೊನೊಕೊರ್ಲಾಗಲಿ ಎಂಕ ದಯ ಮಗ ಅನ್ಪೇರು ಅಂಚದಪ್ಪನಾಗ ಅಗಲ್ ನಮ್ಮೊಟ್ಟು ಕುಲ್ಲದೊಂಜಿ ಅಗಲ ಜಾಸ್ತಿ ಏನು ಪುಲ್ಲೆ ಅಳ್ಳಿನೊಟ್ಟು ಜೋಕುನೊಟ್ಟು ಉಂಡುದೊಂಜಿ ಗಮ್ಮತ್ತು ರುಪ್ಪೊಡಿ ಅವು ಬುಂಡ ಬಕ್ಕಾಗಲ್ಲ ಮನಸ್ಸು ದಾಲಪ್ಪು ಜೈಕೋಸ್ಕರ ಎತ್ತೇ ಪ್ರಾಯ ಅವಡು ಅಪ್ಪೆಮ್ಮಗ ಅಪ್ಪೆಮ್ಮನೊಟ್ಟುಡಿ ಎತ್ತದು ಲೈಫಿನ ಎಂಜಾಯ್ ಮಲ್ಪಲಿ ಇನ್ಪಿನ ಆಗಲ್ಲ ಕಡೆಯ ಕ್ಷಣ ಮುಟ್ಟ ಜೋಕ್ಲು ನಿಂತ್ಪಿನ ಕತ್ತು ಓಡಿನ್ಪಿ ಅನ್ನೊಂಜಿ ರಿಕ್ವೆಸ್ಟ್